ಹೆಚ್ಚಿನ ಕಾಮಿಡಿ ಮಾರೆ. ಬತ್ತೆ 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 ಉಲೆ ಬತ್ತೆ ಉಲೆ ಬತ್ತೆ ಉಲೆ ಬತ್ತೆ ಬರಿಟಲ್ಲಿ ಕೊರು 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 ಉಂತೋಂದೆ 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 ತೂವೊಂದುಲ್ಲೆ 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 ಪಾಡು ದೊಂಕು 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 ಪಾಡು ಪಾಡು ಮಂಡೆ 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 ಪಾಡಿಯಾ. ನಮಸ್ತೆ. ನಮಸ್ತೆ. ಬೊಕ ಎಂಚಲ್ಲರು ತೊಂದರೆ ಜೀರು ಎಂಚಲ್ಲರು. ನಮ್ಮ ಸೌಖ್ಯ ಅಲ್ಲ ಬೊಕ ಚಾಂಡೆ ಚಾಂಡಿ ನೀರ್ನಾಡ ನಮಾದೆ ಬತ್ತು ಒಕ್ಕಿಲೇರಿದ್ದಾರಾ? ಆಯ್ನ ಟೈಮಿಂಗ್ ಇದ್ದಿದ್ದ ಬರ್ತಾರೆ ಬರ್ತೆ ಮಿಸ್ ಆಯಿತು ಅಲ್ಲಿ ಏನೋ ನೀ ಕಾಂಡಿ 7:30 ಗಂಟೆ ಬರ್ತದೆ ಮೂರು ಮಾತ ನೆಲ ಹೊಚ್ಚುನ ಪುಣ್ಯನಡ ಬಂತಾರೆ. ಕೇಸ್ ಮಾತಾಡ ನಡತದುಂಡೆ ಅರಮಾನ ಕೇಸ್ ಇನ್ನು ಒಂದಿರ ಪಾಸ್ ಆಗ್ತದೆ ಕಾಸು ಮಾತ್ರ ಕೇಸು ಪಾಸ್ ಆಗ್ಬೇಕು. ನಮ್ಮನ್ನ ಗುರ್ತಾಂಡ ಏ ಮೆಂಗ್ಲ ವಕೀಲರ ಕನಲ್ಲ ಮಾರಿ ವಕೀಲ ನಿನ್ನ ಅಮ್ಮೇನೆ ಆಗ್ಬೇಕಲ್ಲ ಅಕ್ಕೆ ನಾಯಿ ಆಡಾಬ್ಯ ಅವಲಂಡ ವಕೀಲರು ಈಗ ಮಾರೆ ಒಕ್ಕೇರಿ ಎನ್ನ ಚಾಯಡೆ ಕುಲ್ತು ಎಂಕೆ ಆಯ್ವೆ ಕೊಡೊಂದುಲ್ಲ ನಾ ನಕ್ಕೆ ನಾಯಿ ಅಂಚಿ ಕುಲ್ಯ ಸನ್ನಿ ಮೀರ ನೆಕ್ಲಿನ ಪೂರ ಬೇಲೆ ದಿತ್ತತೆ ಅನ್ನ ಎಂಕ್ ದುಂಕುಡು ಅవి ಯಾನ್ ಎಕಡೆ ಫಂಡ ಇಟ್ಟು ದೊಂಕು ಯಾನ ಇಟ್ಟು ಪಬ್ಜಿಡ್ ಬನ್ನಿ ಸನ್ನಿ ಮೀರ ಅವಲಂಡ ಪೂರ ಕ್ಲೀನ್ ಮಾಡ್ತು ದಿವರ ಪಂತೆ ಮಾರೆ ಬೇಗ ಬರ್ತದೆ ನಿಕ್ಕೆ ಕ್ಲೀನ್ ಮಾಡ್ಬಾರ ಪೆಟ್ಟದಿತ್ತನೆಯ ಪೂರ ಬಲೆ ಬತ್ ಬೋತು ಇಡೀ ಆಫೀಸ್ ಓಲ್ ಬಲೆ ಒಲ್ಲಿ ಒಕೆಂಜಿ ನಾ ಓಲ್ತುನಲ್ಲ ಬಲೆ ಉಂಡು ಮಾರೆ ಸುರುಗಿರ್ನ ಕರ್ನಾಟಕದ ಪ್ಲೇಯರ್ ಕರ್ನಾಟಕದ ಬಲೆ ಎಪ್ಪುನು ಎರೆ ಬಂದ್ಪುನಿ ಕರ್ನಾಟಕದ ಬಲೆ ಐತಿ ಸ್ವೇದ ಅಂತಿ ಲೆಕ್ಕ ಕ್ಲೀನ್ ಉಂಡು ಆಫೀಸ್ ಅಲ್ಲಿ ಕರ್ನಾಟಕದ ಬಲೆ ಅಂದು ಮಾರೆ ಹೌದಾನ ಕರ್ನಾಟಕದ ಬಲೆ ಇಲ್ಲಡ ಬಲೆಗೆ ಎತ್ತು ಇಲ್ಲ ಬಲೆ ತೆಪ್ಪು ನೀರ ಇಲ್ಲಡ ನಮ್ಮನೆ ಜಗ್ಲಿಲ್ಲಡೆ ಬಲೆ ತೆಪ್ಪು ಜರಿ ನಮ್ಮನೆ ಇಲ್ಲಡ ಬಂಡ ಜಡ್ಜಿ ಬೇತಲ್ಲ ಇಲ್ಲಡಂಚ ವಕೀಲರು ವಕೀಲರು ನಾಮ ಇಲ್ಲಡ ಜಡ್ಜಿ ಬೇತಲ್ಲ ಅಂಚ ದೆಪ್ಪೋಡ ಬನ್ನಗ ನಾನು ಬಲೆ ತೆಪ್ಪು ಜಿ ಇಲ್ಲಡ ಮಾತಂಚ ಅಬಗೆ ದೆಪ್ಪುನು ಚೆನ್ನ ಇಲ್ಲಡ ಬಿಡಿಯದೆ ಬಲೆ ತೆಪ್ಪು ಹಾ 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 ಒಕ್ಕ ಬಾಜನ್ ತೆಕ್ಕುನ ಕುಂಟಾರ್ದುನ ನೆಲವರೆ ಮತ್ತೆ ಅವು ಮಾತ ನಮ್ಮೋಡು ಬಲೆ ತೆಪ್ಪು ರಿಸ್ಕ್ ಅತಿ ಸಾರಿ ರಿಸ್ಕ್ ಅಂದಪ್ಪ ಏನಲ್ಲ ಕನ್ನಡ ಬಾತಿ ನಂಗೆ ಗೊತ್ತೇ ಇಜ್ಜಿ ಅಲ್ಲಿ ಇಂಚೆನ ಆಬಿನಿ ಒಕ್ಕ ನಾಚಿ ಗೆಟ್ ನಮ್ಮ ಬಲೆ ತೆಪ್ಪು ಫೋರ್ನೇ ಬಲ್ಲಿ ಅಂತ ರಿಸ್ಕ್ ಒಕ್ಕ ಈಗ ಕೋಲ್ಡ್ ಅತೆ ವೈವಾಟ್ ಈ ನಮ್ಮ ಮೀಟರ್ ಬಾಕ್ಸ್ ತಲ್ಪ ಮಾತ ಕೈ ಪಾಡು ಇಂಚೆ ಇಂಚೆ ಅಂದಪ್ಪ ಕರೆಂಟ್ ತಗೊಂಡು ಕರೆಂಟ್ ತಗೊಂಡ ಬಿಡದೆ ಅಂಡ ಪಾಡು ಆವಾಡ ಮುಂದಿತ್ತ ಕಾರ್ಲದ ಕೇಸ್ ನಮ್ಮನ್ನ ದಾದಾಂಡವು ಅಂಜಲ್ ಕಂಡಿನ ಕಾರ್ಲದ ಅಂಜಲ್ ಕಂಡಿನ ದಾದಾಂಡವು ಅಂಜಲ್ ಗಂಡಿನ ಫ್ರೈ ಕಂಡೇರು ಹೋವಿಯಾ ಅಂಜಲ್ ಗಂಡಿನ ಶೇ ಅಂಜಲ್ ಕಂಡಿನ ನಮಕ್ ಕೇಸ್ ಕೊಡ್ತಿರ್ದ ಹೌದಾ ಅದ ಅಣಕೇರ್ ನಾನು ಫೈಲ್ ಹಿಡ್ದಲೋ ಅವು ಅಕಲ ರಾಜಮಲ್ ತೊಂಡೇರು ಅಕಲೇರೆ ಎಂಚೆ ಅಕಲ ರಾಜಮಲ್ ತೊಂಡೇರು ಅದಿಯ ಕೇಸ್ ಕೊರ್ದು ವಕೀಲರೆ ಕಾಸು ಕೊರಂದೆ ಅಗಲ ರಾಜಮಲ್ ತೊಂದು ಅಂಜಲ್ನ ತಿಂಡೇನಡ ಒಬ್ಬ ವಕೀಲರ್ ಮುಳು ಮಣ್ಣು ತಿನ್ಪುನ ನಮ್ಮ ಮಣ್ಣು ತಿನ್ಪುನಕ್ಕೆ ನಾನು ಅದು ಯಾನ್ ಮಾಡಿದಿನ ನಾ ತೀರ್ಪು ಅಣದಿಲ್ಲ ಎಂಕು ಯಾನ್ ಉಪದಿಂಟ ಅಕುಲ ಅಂಚೆ ಮಾತ ರಾಜಮಲ್ ತೊಂಡ ಆಪುಣ ಮಾರೆ ಅಗಲೇ ಚೆಕ್ ಮೂಲ ಕೇಸ್ ಹೆಜ್ಜಿ ಮೂಲು ಅದಿಯಾ ಅವು ವೈನ್ ಶಾಪ್ದ ಕೇಸ್ ದಾದಾಂಡವು ವೈನ್ ಶಾಪ್ದ ಒಂಜಿ ಕೇಸ್ ಕಾಲೇ ಅಣ್ಣ ವಕೀಲರೆ ಓ ಪಿಂಟು ಒಂಜಿ ಕೇಸ್ ಕಾಲೇ ಕಾಲೇ ಅದ ನಾನು ಅಂಜಿ ಕೇಸ್ ಕಾಣಬು ಲಕ್ಕೆ ಉಂತಿಯವಳು ಅಡಬ್ಬೆ ನಿಕ್ಕೆ ನಿಂಗು ನಾನೇನು ಮಾರಿ ನಿಂಗುನ ಕೇಸ್ ಹತ್ತು ಮಾರಯ ವೈನ್ ಶಾಪ್ ಕಾಲೇಜ್ ಬರಟ್ ಕಟ್ಟದೆ ಇರತ್ತಾ ಅವು ಕೇಸ್ ನಮಗ ಬೈದ್ನ ಅವು ದಾದಾಣಿಗೆ ಏನ್ ಆಯ್ತಾನಾ ಕಲ್ಬಂಡೆ ಆಯ್ತಾ ಅಲ್ಲೇ ಒಂದು ಕಡೆ ಬಿಡ್ತಿ ಹಾ ಕಡತ ಯಪ್ಪ ಒಂಜಿದಿಲ್ಲ ಉಂದಿತ ವೈನ್ ಶಾಪ್ದ ಕಡತನ ಈತಲ್ಲ ಕಡ ಮಗ ಆಯ್ಯ ಬೆಡ್ಡವರೇ ಮಾರಿದ ಕಡತ ವೈನ್ ಶಾಪ್ದ ಹತ್ತು ಮಾರಯ ಅವು ನಮ್ಮನ ವಕೀಲರನ ಕಡತ ದೇವರ ಧೂಳು ಬತ್ತು ಬೋತು ನೈಟ್ ಕ್ಲೀನ್ ಮಾಡ್ಜಾನೆ ಯಾವಿನ ವಕೀಲರನ ಫೈಲ್ ಅವು ಪೂರ ಐಟ್ ಉಂಟು ಕೇಸ್ ಆಯ್ ಫೋನ್ ಮಲ್ತೆ ವಕೀಲರೇ ಆಯ ಬಂಡಿ ಅದಾಗೆ ನಿನ್ನ ವಕೀಲಿ ತಾಕತ್ತಿತ್ತನ್ನ ಎನ್ನ ವೈನ್ ಶಾಪ್ ದೆಪ್ಪ ಬಾರಿ ಮಲ್ಲ ಜನನೈ ಅಂದ ಮೂಜಿ ಕಾಸ್ತೆ ಚಲ್ಪಟಿ ಮಂಗಿ ಇಂಚಿನ ಜನ ಬಂಡಿ ಐಡ್ಬೇಕ ಲಾಸ್ಟ್ ಬಂಡಿ ಆಯ್ನ ಪಟ್ಟಿ ಹಿಂಗ ಕಾರ್ಡ್ ಬೋನಾಗ ಲಾರಿಡ್ ಹಾಕೋ ಅಂಡಿ ಮಾತು ಮಾತು ಬಂಡೇನ ಅವು ಮೂಜಿ ಲೈನ್ ಉಂಟತಿ ಅವು ಬಂಡೆ ಬೊಕ್ಕ ರಡ್ಡು ಎಷ್ಟು ಅಭ್ಯಾಸ ಅದ ಇಂಕ ಎಕ್ಸ್ಟ್ರಾ ಬಾರ್ದು ನಿಕ್ಕ ಅಭ್ಯಾಸ ಎಕ್ಸ್ಟ್ರಾ ಬಾರ್ದು ಈ ಏತ್ಲ ಬಾಡೋಲ್ಲ ಎಕ್ಸ್ಟ್ರಾ ಎಂಕ ಎಕ್ಸ್ಟ್ರಾ ಬಾಡ್ತಿ ಒಂದು ಪೈ ಎಡ್ಡೆ ಅಬ್ಜದ ಅಂಚವನ್ನೇ ನಿನ್ನ ಎಡ್ಡೆ ಆಗ್ಬಿಡು ಆವಡಾಕಿಲ್ಲ ಎಕ್ಸ್ಟ್ರಾ ಬಾರ್ದು ಒಟ್ಟಾರೆ ನಿಕ್ಕ ನೆರ ಮಾರ್ಲಿ ಎಂಕ ಅದ ಬಂಜಾರ ನೀ ನೆರ ಉಂಡ ಎಂಕ ಇಪ್ಪರ್ ಆಯ್ನ ಅಂತ ಅಂಚನೆ ಮುಡ್ಪೆ ಅಂದ ಯಾನ ಆಯ್ನ ಮುಡ್ಪೇನ ಆಯ್ತುಲ ಮುರಾಣಿ ಅಡೇ ಬೋಯ್ ಅಡಿಗ ಅಡೇ ಯಾನ ಬೋಯ್ ಬುರ್ಜಿ ಬುರ್ಜಿ ಆಯ್ ಅಡೇ ಇಡೇ ಬೋಯ್ ಇಡೇಗ್ಲಿ ಅನ್ಬೋಯ ಬುರ್ಜಿ ಕುಡ್ಜರ್ ನಮ್ಮ ಮುಡ್ಪನ ಅಸಲ ವಾಡು ಆಯ್ ಬೊಕ್ಕ ಮೆಜಿಸ್ಟ್ರೇಟ್ ಬೋಯ್ ಮೆಜೆಸ್ಟಿಕ್ ಬ್ರಿಡ್ಜ್ ತಿರ್తుండ ಅಂದೆ ಅಡಿವರ ಪೋಡಿ ಅರೆ ಜಾಲಿ ಅವಳು ಹೋಯ್ಕೋ
ಅವ್ರು ಬೆಂಗಳೂರು ಅಂದೆ ಬೆಂಗಳೂರು ಸುರುಕ್ ಪೋಯ್ನೆ ಅಡೆ ಬೋಡಿ ಶ್ಯಾ ಈ ನೆಕ್ ಬಂಪುನ್ ಮಾರಿ ಮೆಜೆಸ್ಟಿಕ್ದವು ಅಂದಂದು ಐಕಿ ಬೋತ ಮಾರ ಐಕಿ ಸರಿ ಇಲ್ಲೇ ಯಾವ ಬಂದತ್ತು ಎಂಕ್ಲ ಆನಿ ಫೋನಾಗ ಎಂಕ್ಲೈಡ್ ವಸಂತೆ ಬಂದು ಆಯನೆ ಬನ್ನಿ ಮುಲ್ ಜಪ್ಪುಗಾರ ಅವ ವಸಂತ ಸುನಿಲ್ ಬಂದ ಹುಷಾರ್ಲೆ ಮೆಜೆಸ್ಟಿಕ್ ಹತ್ತು ಮಾರಯ ಮೇಜಿ ಸ್ಟ್ರೀಟ್ ಅವು ಕೋರ್ಟ್ ಅವು ಸ್ಟ್ರೀಟ್ ಮೆಜೆಸ್ಟಿಕ್ ಯಾ ಐಪಡ ವೇದಗತಿ ಅಡೆಗ್ಲ ಪೋಯಾಯ್ ಯಾನ್ ಬಿಡ್ಬೇನ ಯಾನ್ ಅಡೆಗ್ಲ ಪೋಯ ಬುರ್ಜಿ ನೆಕ್ಸ್ಟ್ ಆಯ್ ಡಿಸ್ಟ್ರಿಕ್ಟ್ ಹೋಯ್ ಡಿಸ್ಟ್ರಿಕ್ಟ್ ಕೋರ್ಟ್ ಅಡೆಗ್ಲ ಪೋಯ ಬುರ್ಜಿ ನೆಕ್ಸ್ಟ್ ಆಯ್ ಹೈ ಕೋರ್ಟ್ ಹೋಯ್ ಅಡೆಗ್ಲಾನ್ ಪೋಯ ಬುರ್ಜಿ ಟೋಟಲ್ ಏತ್ ತೆತ್ತಿದ ಬುರ್ಜಿ 16 ತೆತ್ತಿದ ಬುರ್ಜಿ ಸಾವಯ ನಿನ್ನ ಬುರ್ಜಿ ಹತ್ತು ಮಾರೆ ತೆತ್ತಿದ ಹತ್ತು ಯಾನ್ ಆಯನ ಬುರ್ತುಜಿಂದು ಆ ಬುರ್ತುಜಿ ಓಡೆ ಕೋಟು ಬೈಲಿ ಏನ್ ಬುರ್ತುಜಿ ಆಚುಲ ಸೋಬರ್ ಬುರ್ತುಜಿ ದುನಿಯಾಲ್ದ ಭಾಷೆ ಮಾರ ಬುರ್ಜಿ ಅಲ್ಲಿ ಮುಳ್ಳು ಬನ ಆ ಶಾರ್ಟ್ ಕಟ್ ಯಾವು ಲೈಕ್ ಅವನ ಭಾಷೆ ಎಡೆಜೋ ಇದು ಚೇಂಜ್ ಮಾಡ್ಬಿಡ್ತು ವಕೀಲರ ಅಂಜವನ ಬನಿ ಬುರ್ತುಜಿ ಹಾಗೆ ಒಂದು ಬೋಡಿ ಕಡೆ ಕಾಯ್ದಾದ ಮಲ್ತಿ ಬಂಡ ದಾದಂತೆ ಸುಪ್ರೀಂ ಕೋರ್ಟ್ ಹೋಯ್ ಈ ರಡೆಗ್ಲ ಬಾಯಾರ್ ಬುರ್ಜಾರ್ ಹೌದು ಮಗ ಆಯ್ ಹೋಯ್ನಡೆ ಮಟ್ಟ ಫೋನ್ಗುಲ ಮರಲ ಮಾರೆ ಎಂಕ್ ಆಗ ಬೇಲಜ್ಜಿ ಎಂಕ ಮುಲ್ ಬೇಲಜ್ಜಯ ಸಾವಯನ ಅವಳು ಬಿಡಿಯ ಅವನಂಗ ಆಪನತ್ತು ಖರ್ಚಿದ ಸಾದಿ ಮತ ಬೋರ್ಡ್ ಅನ್ನಪ್ಪ ಅತಿಯ ನಿಕ್ಕೆ ಲಡ್ಡೆ ವಕೀಲರು ನಿನಗೆ ಗೊತ್ತಿಲ್ಲ ಎಡ್ಡೆ ವಕೀಲರು ನಾನು ಎಡ್ಡೆ ವಕೀಲರು ಬುಡಿ ಅಂಚತ್ತಿಯ ನಾನು ಎಲ್ಲಿ ಅಂಜಿ ಇಲ್ಲಡಂಜಿ ಇಲ್ಲ ಡಬ್ಬ ಜಾತ ಕೇಸ್ ಇಂಜಿನ ಬುಡಿದು ಎಲ್ಲಿ ಎನ್ನ ಮಿತ್ ಕೇಸ್ ಹೊರ್ತಾ ಹುಷಾರಿ ಬೇತದಲ್ಲ ಅತ್ತಿಯ ಅಲ್ಲೇ ಡೈವರ್ಸ್ ಬೋರ್ಡ್ಗೆ ಡೈವರ್ಸ್ ಕೇಸ್ ಮಾಡ್ದಲ್ಲ ಎನ್ನ ಮಿತ್ತು ಹೈಕೊಂಜಿತ್ತೆ ಒಂಜಿ ವಕೀಲರು ಬೋರ್ಡ್ ಪಂಡ ಎಡ್ಡೆ ವಕೀಲರು ಬಂದಾಗ ಎನ್ನ ಕೇಸನ್ನು ಯಾನೇ ಮಲ್ಪಕ್ಕೆ ಬಂದಾಗ ಎಂಕ ಒಬಿರ ಮುಟ್ಟು ಎನ್ನ ಕೇಸನ್ನು ಯಾನೇ ಮಲ್ಪರ ಅಬ್ಜಲ್ಲ ಈರೆಂಜ ಮಾಟ ಮಲ್ಪ ಮಾರೆ ವಾದ ಮಲ್ಪತಿ ಅವೇ ಅವೇ ಹೆಂಗ್ ಬಿರ ಮುಟ್ಟ ಬಲ್ಲೆ ತಾವು ಎರಡು ಬೇತೆ ವಕೀಲರು ಬೋರ್ಡ್ ಎಡ್ಡೆ ತಂದು ಮನ್ಪುನೆ ಶಶಿರಾಜ್ ಕಾವ್ರು ಇಲ್ಲೇರಿ ಎಡ್ಡೆ ವಕೀಲರು ಸಿರಾಜ್ ಕಾವೂರಾರು ವಕೀಲರು ಹತ್ತಿಯಾರೆ ಜಡ್ಜರ್ ವಕೀಲರು ಮಾರೆ ಜಡ್ಜಿ ಮಾರೆ ವಕೀಲರು ವಕೀಲರು ಯಾರು ವಕೀಲರು ಯಾನ್ ತೂತೆಗ ಯಾರು ಜಡ್ಜಿ ಈರು ಹೋಲ್ ತೂತೀನಿ ಜಡ್ಜಿಂದು V4 CPL ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಆರತೆ ಕಾಮಿಡಿಗೆ ಜಡ್ಜಿ ಮಾರ್ರೆ ಇಂಚ ವಕೀಲರ ವಕೀಲರು ಒಕ್ಕ ಆ ಜನ ತೂನ ವಕೀಲನ್ ಗೊತ್ತೇ ಬುಜಿ ಮಾರೆ ಮಾನ ತೂನಾಗ ವಕೀಲರು ಏ ಎರೆಗೆ ಬಂದ್ಪುನಿ ಎರೆ ಬಂದ್ಪುನಿ ಒಚ್ಚುನು ಈ ನಮ್ಮ ಧೂಳು ಮಲ್ದೇ ಇರತ್ತ ಕಡತ್ತಾಡಂದು ಆ ಜನ ಮಾನ ಬರ್ತುನ ಗೊತ್ತಾಗ್ಯ ವಕೀಲರು ಆಪಣ ಆ ಜನ ತೊಂದ್ರೆ ಅಜ್ಜ ಎಡ್ಡೆ ವಕೀಲರು ಮರಣಂಜಿ ಎಂಜಿನ ಗಾಡಿದ ಪ್ರಾಬ್ಲಮ್ ಆತಂದು ಒಂಜಿ ಹೊಸ ಗಾಡಿನ ದೆಪ್ಪದು ಕೊಡ್ತೇರ ಅಂದ ಭಯಂಕರ ಅಂಚಂಡ ಕೊರ್ಕ ಆ ಕೇಸ್ ರಮಾನಂದನ ಒಂಜಿ 50,000 ಬ್ಯಾಂಕ್ದ ಒಂಜಿ ಇತ್ತು ಅಂದ ಜಾಮೀನು ಮಾಡ್ದಿನ ಸಾಲ ಮಲ್ದೇರ ಇಜ್ಜ 3 ಲಕ್ಷ ಆತನ ಆರೆ ಬಂಡೇರು ನನ್ನ ಕಟ್ಟು ನಂಗೆ ಕೊರಡದೆ ಕೇಸು ನಾ ಯಾರೇ ಕೊರಡ ಗುರ್ತಾರ್ಥ ಇದ್ದಲ್ಲ ಒಂದು ಸೈಡ್ ಅಲ್ಲ ಮುಡಿದ ಸಾವಡು ಮಾರೈತೆ ಕಾಸುಗಳ ಖರ್ಚಿಗಳ ಮಲ್ಲ ಕೇಸು ಪಾಡ್ದಲ್ಲ ಇತ್ತು ಕಾಸು ಬರ ಪೂಜೆ ಕೊಡ್ತಾರೆ ಮಾರೆ ಮಂಡೆ ಬಾಜಿ ಒಂದು ಏಕೆನು ಪೋಯ್ ತಿಂಗಳು ಸಂಬಳ ಕೊಡ್ತೇನೆ ಕೊಡ್ತಿದ್ದಾನ ಆಯ್ತು ದುಮ್ಮದ ಕೊಡ್ತಿದ್ದು ದುಮ್ಮದ ತಿಂಗಳದ ಅವಳ ಕೊಡ್ತಿದ್ದಾರ ಕ್ಲಿಯರ ಇತ್ತು ದುಮ್ಮದ ತಿಂಗಳು ಕೊಡ್ತಿದ್ದಿ ಅವಳ ಕೊಡ್ತಿದ್ದಾರ ಆಯ್ತಾ ದುಮ್ಮದ ತಿಂಗಳದ ಅವಳ ಕೊಡ್ತಿದ್ದಾರಿ ಅಂಚನ ನಿಕ್ಕಿತಿ ಅವನು ಸಂಬಳ ಕೊಡ್ದು 7 ತಿಂಗಳು ಹಣ್ಣು ಮಾರೆ ತಿಂಗಳಿರ ಕರ್ಮ 1 ವರ್ಷ ಆಯ್ತು ಹೋಯ್ನ 2025 ಕೊಂಚ 3,000 ಕೊಡ್ತಾರ ಮಾರ ಇಲ್ಲ ಅರಿಕೊನಲ್ಲ ಅಂದ್ ಅದನ್ಪೈತಿ ವರ್ಷ ಅಂಡ ಬಗ್ಗೆ ಇಂಜಿನ ಎಂಚ ವರ್ಷ ಹೋಗ್ಬಿಡ್ದೆ ಗೊತ್ತಾ ಅಪ್ಪುಜಿ ಮಾರೆ ಅತ್ಯ ದಿನ ಪೋಯ್ನ ಗೊತ್ತೇ ಅಪ್ಪುಜಿ ಇದೇ ಗೊತ್ತಾಯ್ತು ಹೆಂಗ್ ಗೊತ್ತಾಪ್ಲೆ ಕಾಸು ಹೆಂಗ್ ಕಥ ಬರ್ರಿ ಬಿಡು ವಕೀಲ ಬರೋ ಕುಶಾಲ ಬರ್ತಾರ ಬಲ್ಲೆ ಯಾವ್ದ ಕುಶಾಲ ಸಂಬಳ ಕೊರ್ಲಿ ಕೊರ್ಕ ಮಾರೆ ಕೊರ್ಕ ಅಮ್ಮಸಾರ ಪೋಲೆ ಎಂಕ್ ನನ್ನ ದಾಲ ತೊಂದರೆ ಇದ್ದಮ್ಮ ನಾಯಿ ಬಲ್ಲೆ ಯಾನು ವಕ್ಲೇರ್ ನಡೆ ಬೈದೆ ಆವು ನಿಕ್ಲು ನನ್ನ ಪೋಲೆ ಯಾನ್ ಇನ್ನೊಂಜಿ ನಿಕ್ಲೆ ತಿಕ್ಕುಜಮ್ಮ ಪ್ಲೀಸ್ ಯಾ ಮುಲ್ಪನೇ ಬಯ್ಯೆ ಮುಟ್ಟ ಬಿಸಿ ಉಲ್ಲೇನು ಅಂತ ಯಾನ್ ಇನ್ನು ನಿಕ್ಲೆ ತಿಕ್ಕು ಆವು ಆವಮ್ಮ ಆವ್ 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 ಬೆಂಬಲಿಗೆರ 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 ವಕೀಲರು ಮಗ ಯಾ ನನ್ನ ಊರ್ದಾಗ್ಲು ಗಿಡ್ತೊಂಬತ್ತೀನಿ ಉದಯ ರೀತಿ ಬೆಂಬಲಿಗೆರತ್ತು ದಾನೆ ಗಿಡ್ತಂತಾನೆ ಗಿಡ್ತೊಂಬತ್ತಿನ ಸಂಗತಿ ಉಂಡಿ ಅದು ಬಕ್ಕ ಸೈರನ್ ಮಾಡೋದು ಬರ್ತಾರ ಮಾರಿ ಸೈರನ್ ಮಾಡೋದು ಬರ್ತಾರಿ ಸೈರನ್ ಮೊಬೈಲ್ ಮಾಡೋ ಬರ್ತೀನಿ ಮೊಬೈಲ್ ಸೈರನ್ ಮಾಡ ಹತ್ತೀನಿ ನೀರು ಗಾಡಿ ಬರ್ತೀನಿ ನೀನು ಲುಮ್ಯಾಕ್ಸ್ ಮಾಡೋದು ಹತ್ತು ಸೈರನ್ ದಾಯ ಬಾಡ್ನಿ ಏರ್ಲ ಅಡ್ಡ ಬರ್ರ ಬಲ್ಯತಿ ಅಡ್ಡ ಬತ್ತಿನ ಅಡ್ಡ ಬತ್ತು ನಾವ್ಲೆ ನಾನು ಅಡ್ಡ ಬಟ್ಟು ಅಲ್ಪನಿ ಅವು ಕತೆ ಉಂಡು ವಕೀಲ ಅಬ್ಬಾ ದೇವರೇ ಕುಲ್ಲೆ ಕೇಸ್ ದೇತಾನ ಮೇನ ಏನಾತನೆ ಪನ್ನೆ ಕೇಸ್ ಯಾನ್ ದೇತಾನ ಪನ್ನೆ ಏಸ್ ಯಾನ್ ಗೆತ್ತೋನು ಮಾರೆ ಈ ಬರೆಯೋ ನೀ ಎಂಟ್ರಿ ಮಲ್ಪು ವಕೀಲರೇ ಪಲ್ಲೆ
ನಂಗೆ ಕೇಸು ಉಂಡು ಇರೊಂಜಿ ಹ್ಯಾಂಡ್ಲ್ ಮಲ್ಪೋಡು ವಕೀಲರೆ ಫುಲ್ಲ ನಮ್ಮ ಇಪ್ಪುನ ಐಕ್ಯತ ಹ್ಯಾಂಡ್ಲ್ ಮಲ್ಪೋಡು ವಕೀಲರೇ ಬನ್ನಿ ಕೇಸ್ ದಾಲ ಮಲ್ಲತ್ತು ವಕೀಲರೆ ಎಂಕಲ್ನ ಏರಿಯೋಡು ಒಂಜಿ ಎನ್ನ ವಿರೋಧ ಪಕ್ಷದೆ ಬರೀ ವಿರೋಧ ಪಕ್ಷದೆ ಎಂಟ್ರಿ ವಿರೋಧ ಪಕ್ಷದ ವಿರೋಧ ಪಕ್ಷದೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಮೋರಿ ಮಲ್ತಿ ಬಾರಿ ಮಲ್ಲ ಮೋರಿ ಮೋರಿ ಆಂಡ ಆ ಮೋರಿಡ್ ಆಗ ಪುದಾರ್ಲಾಂಡ್ ಆ ಮೋರಿಡೇನ ಪುದಾರ್ಲುಂಡು ಅಂಡ ವಕೀಲರೆ ಎಂಕುಂದ ಅಸಮಾಧಾನ ಉಂಡು ತಾನೆ ಮೋರಿ ಕಟ್ಟಿನ ಸರಿ ಆತಜಾ ಮೋರಿ ಕಟ್ಟಿನ ಸರಿ ಆತಂದು ಹಾ ಬೊಕ್ಕ ಆಂಡ ಐಟೇನ ಪುದಾರ್ ರೈಸೊಂದುಂಡತೆ ಅವು ಇರಗ ಸಂಬಂಧ ಅವು ಅಸಮಾಧಾನ ಉಂಡು ಇರು ವಿರೋಧ ಪಕ್ಷದ ಯಾನ್ ವಿರೋಧ ಪಕ್ಷದೆ ಬುಡ್ಜಿ ಬುಡ್ಜಿ ವಕೀಲರೆ ಅದೋಟ್ ಎಂಟ್ರಿ ಮಲ್ಪ ಎಂಟ್ರಿ ಮಲ್ತೆ ಲ್ಯಾಪ್ಟಾಪ್ ಬೋರ್ಡ್ ಎಲ್ಲ ಇಜವು ಮೂಜಿಗೋಣಿ ಸಿಮೆಂಟ್ ಜಬಡ ಅಂದಲ್ಲ ಮೂಡದಲ್ಪ ಅವು ಮಾತ ದಾಯಕ ಮಾರೆ ಮೂಲಕ ಸೇತ್ನ ಎಂಟ್ರಿ ಮಲ್ತಾರೆ ಅವು ಕೂಡ ಅವು ಸಿಮೆಂಟ್ ಬರ ಲೆಕ್ಕ ವಿಚಾರ ಬಿಡ್ತು ಸರ್ ಯಾನ್ ಏನ ಟೆನ್ಷನ್ ಟೆನ್ಷನ್ ಇಲ್ಲ ಪಲ್ಲೆ ಅಂಚ ಒಲ್ಪಂತ ಇರಿ ಯಾನ್ ಅವ್ಲೆ ಆಯ್ ಮೋರಿ ಮಲ್ತೆ ಆಯ್ ಪುದಾರ ಒಂದುಂಡು ಕುದಾರದಲ್ಲಿ ಮುಂದೆ ಎಂಕುದಾಡೆ ಕೊಡಿ ಬಿಟ್ಟು ಬರೀ ಎಂಟ್ರಿ ನಾನು ಮೋರಿ ಮಲ್ತೆ ಅಡೆ ಮುಟ್ಟ ಓಕೆ ಎಂಕ ಅಸಮಾಧಾನ ಓಕೆ ಅಸಮಾಧಾನ ನೆಕ್ಸ್ಟ್ ವರ್ಷ ಯಾನ್ ವಿನ್ ಆಯ್ ಕೂಡ್ಲೆ ದಾದ ಅವೇ ಮೋರಿನ್ ಬನ್ನಿ ಅವೇ ಮೋರಿನ್ ದರ್ತದ ಡೆಮಾಲಿಶ್ ಮಲ್ತೆ ಎಡ್ಡೆ ಬೊಕ್ಕ ರಡ್ಡಲ್ಲ ಒಂಜಾತಿ ಅವು ಕೂಡ ರಡ್ಡಡ್ದೆ ಬರೆ ತರ್ತದ ತರ್ತೀನಿ ಏ ಪಡ ಮಧ್ಯ ಬೈ ಪಾಡ್ತಿ ಆಯ್ ಬಣ್ಣ ಡೈಲಾಗ್ ಕಮ್ಮಿ ಉಂಡ ತಂಚ ನೆಟ್ಟಂಜಿ ಪಾತಿರ ಸುಧಾರ್ತು ಮಲ್ಲ ಡೆಮಾಲಿಶ್ ಮಲ್ತೆ ಮಲ್ತ ಎಡ್ಡೆ ಬೊಕ್ಕ ಡೆಮಾಲಿಶ್ ಮಾಲ್ತಿ ಕೂಡ್ಲೆ ಎಂಕ್ ಪುದಾರ ಆಣತಿ ಎಂಚ ಏತ ಕಟ್ಟ ಇರೀರ ಅಲ್ಪ ಬೇತೆ ಕಟ್ಟೆ ಮೋರಿಡೆನ್ನ ಪುದಾರ್ ಬಾಡಿ ಎಂಕೊಂಜಿ ಬಾರಿ ಆಸೆ ಎತ್ತನ ವಕೀಲರೆ ಓ ಮೋರಿಡೆನ್ನ ಪುದಾರ ಉದಾರ ಬರೋಡು ಹಾ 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 ಪುದಾರ ಹೊಡೆಂಕ್ ಬೊಕ್ಕ ಕೇಸ್ ಹೋಯ್ತು ಒಂದಿತ್ತೆ ಅಂಕಿತ್ನದಾಲ ವಕೀಲರೆ ಎಲ್ಲಿ ಕೇಸ್ ಎಂಟ್ರಿ ಮಲ್ತ ಸಾರೇನು ತೂನಾಗ ಎಂಕ್ ಒಂಜಿ ಎಡ್ಡೆ ರಾಜಕಾರಣ ಲೆಕ್ಕ ತೋಜು ನಿಷ್ಠಾವಂತ ಅದ ಮೋನೆ ಒಂಜಿ ನಮ್ಮನ ಕೆಲವು ರಾಜಕಾರಣಕ್ಲೆ ತೂತೇವೆ ಎಂಚ ಬಾರಿ ಮೋನೆ ಒಂಜಿ ನಿಷ್ಠಾವಂತ ಲೆಕ್ಕ ಅಂದವ ಎಡ್ಡೆ ಅದು ಮೋನೆ ಪಾಪದ ಲೆಕ್ಕ ತುಲೆಗೆ ಅಂದವ ನಮ್ಮ ನಡೆ ವರ್ಪನ ಪುರ ಅಂಚಿನ ವಕೀಲರೆ ಇನಿಗೋಡದಕ್ಕಲ್ಲ ಗೊತ್ತಾತವ ವಕೀಲರ ದುಂಬೂರು ದಿನ ನಮಗೆ ಗೊತ್ತಿತ್ತು ಕೇಸ್ ಬನ್ನ ವಕೀಲರು ಕೇಸ್ ಪಕ್ಕದಲ್ಲಿ ಎಲ್ಲಿ ವಿಷಯ ಎಲ್ಲೇನಾ ಇರು ಕರೆಕ್ಟ್ ದೆತ್ತ ನೋಡು ವಿಷಯ ಅತ್ತದ ನಮ್ಮ ಅವು ಎಂಟ್ರಿ ಅವನುಂದ ಆಯೆ ಫುಲ್ ಗೆತ್ತನು ಆಯ್ ಅದೇ ಬೆದ್ದಲ್ಲ ಬೇಲೆ ಜಿಗೆತನು ಕರೆಕ್ಟ್ ಅವು ಕೇಸ್ ದಾದ ಬಂದಾಗ ಆ ಮೋರಿ ಇನಾಗ್ರೇಷನ್ ದಾನಿ ಕಾಂಡೆ ಜರಿಂಡು ಈರ್ ಕಟ್ಟಿನ ಯಾನ್ ಕಟ್ಟಿನ ಮೋರಿ ವಕೀಲರೇ ಆತ ಡಿಲೀಟ್ ಮಲ್ತೆ ಡಿಲೀಟ್ ಜರಿ ಬಕ್ಕ ದಯಗ್ ಸಾವ ಬರೆಪ್ನ ಕೇಸ್ ಕೇಸ್ ನನೇ ಪುನ್ ಮಾರಯ ಡಿಲೀಟ್ ದಾಯ ಮಲ್ಪುನ ಯಾನ್ ಜರಿನತೆ ಜರಿನ ನಂಗೆ ಜರಿ ನೆಟ್ಲ ಜರಿದ್ ಬಿಡ್ತೀನಿ ಓದ್ ಯಾನ್ ಇಮ್ಮೆನೆ ಬೇಲೆ ದಿತ್ತೆ ಮಾರೆ ಶಕ್ ಓಕೆ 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 ಸೇವಾದಿಪ್ಪುಂಡ ಇಪ್ಪಡ ಮಲ್ಲದ್ ಬಿಡ ಸಿಸಿ ಕ್ಯಾಮೆರಾ ದೆಪ್ಪು ಸೇವಾದಿಪ್ಪರಂಗೆ ಮಸಾಲ್ಪುರದ ಅಂಗಡಿ ಸೇವಾದಿಪ್ಪರೆ ಅವು ಸಿಸಿ ಕ್ಯಾಮೆರಾ ಫುಟೇಜ್ ದೆಪ್ಪು ಮಾರೆ ಸೇವಾದುಂಡಾಗಿ ನನ್ನದಾನ ಎಂಟ್ರಿ ಮಲ್ಪ ಮೋರಿ ಜಾರಿನ ವಕೀಲ ಮೋರಿ ಜರ್ನಿ ಸ್ವಲ್ಪ ಅಷ್ಟ ಮೋರಿ ಜಾರಿನಿ ಇದು ಕೇಸ್ ಅದ ಅಲ್ಪ ಕೇಸ್ ಮೋರಿ ಜಾರಿನ ಆತ್ಮಲ್ಲ ಕೇಸ್ ಆತಿಸಿ ಅವು ಒಟ್ಟು ಬಿಡ್ಲಿ ಆಂಡ ಮೋರಿಡು ಒಂಜಿ ಎಲ್ಪರ್ಸದ ಪ್ರಾಯದ ಒಂಜಿ ಜನ ಏಪಂದು ಏಪ ಒಂದು ಇನಾಗ್ರೇಷನ್ ದಾನಿಕ್ ಕಾಂಡೆ ಕಾಂಡೆ ಇನಾಗ್ರೇಷನ್ ದಾನಿ ಕಾಂಡೆ ಮಧ್ಯಾಹ್ನ ಇನಾಗ್ರೇಷನ್ ಒಂದು ಕಾಂಡೆ ಎಲ್ಪ್ ವರ್ಷದ ಒಂಜಿ ಜನ ಸೈಕಲ್ಡ್ ಮೋರಿದ ಮಿತ್ತು ಪೋನಾಗ ಪೋನಾಗ ಮೋರಿ ಜಾರಿದ್ದು ಚೂರು ಇನ್ಸಿಡೆಂಟ್ ಆದ ಆಂಡ ಒಂಜಿ ಎನ್ನ ನಸಿ ಪೆಟ್ಟಾಣ ಜನಕ್ಕೆ ಪೆಟ್ಟಾಣ ಜನಕ್ಕೆ ಒಂಜಿ ಪೆಟ್ಟಿಜ್ಜಿ ನಸೀಬು ನಸೀಬು ಮೂರ್ದಲ ಒಂಜಿ ಸೇತ್ನ ಜಾರಿದ ಪೆಟ್ಟ ಆಯ್ತು ಬಂಡ ನಸೀಬ್ ಇರ್ ಅವು ಅವು ಬೋರ್ಡ್ ಮೈನ್ ನಸೀಬು ಕರ್ಮ ಇರ್ನ ಜನ ಖಾಲಿ ಜನಕ್ಕೆ ಪೆಟ್ಟ ಆತಿ ಜನ ಖಾಲಿ ಪೆಟ್ಟು ಒಂಜಿ ಪೆಟ್ಟಿ ಒಂಜಿ ಚೂರು ಗಾಯಜ್ಜಿ ಬಿದೆ ಪೆಟ್ಟೆಜ್ಜು ಅಲ್ಲ ಉಳತಲ ಒಂಚೂರು ಪೆಟ್ಟಿ ಕೊಡ ಅದೇ ಜನ ಖಾಲಿ ಅದು ಪೆಟ್ಟು ಹೋಲ ಜನ ಖಾಲಿ ಆದ್ರದ ಮಾರಿ ಎಲ್ಲ ಕೇಸ್ ಬಂದ್ಪಾರ ಮಾರ ಮಲ್ಲ ಕೇಸ್ ಮಲ್ಲ ಕೇಸ್ ಉಂದು ನೆಕ್ ಕಂಡ ಬಿಟ್ಟ ಆಪುಂಡು ವಕೀಲರ ಬುರ್ದುವಾಡ್ರಲ್ಲಿ ನಮ್ಮ ಬುರ್ದುವಾಡವನ ಮೇರು ಒರೇ ವಕೀಲ ಹಿಡ್ದಾಪಿ ಮೇರು ಒಟ್ಟು ಒಂಜಿ 5 ಜನ ಬೇರೆ ಬೇರೆ ಬೋರ್ಡ್ ಆಪು ಆಗಲ್ಲ ಪೇಮೆಂಟ್ ಫಾರ್ ಫಾರ್ವರ್ಡ್ ಆಪು ಎಂಚಿನಿ ವಕೀಲ ಅಂದಪ್ಪ ನಮ್ಮ ಬುರ್ದುವಾಡು ಅವು ಕೇಸ್ ಸಾಲ ಮಾಡ್ತಾನೆ ನಾನು ತಿರುಗಿ ಆಂಡ ಒಂಜಿ ವಕೀಲರ ಎನ್ನ ರಾಜಕೀಯ ಜೀವನೋಡು ವಕೀಲರಿ ಪಂಡ ನಂಬರ್ ವಕೀಲರಿ ನಾನು ಇದಿಲ್ಲ ಕೆಲವು ನಮ್ಮ ರಾಜಕೀಯ ಜೀವನೋಡು ನಾನು ₹1 ಮಲ್ದಿಜಿ ವಕೀಲರ ಹೌದಲ್ಲ ನಮ್ಮ ಇನಿ ಕೊಡ್ತು ಗೊತ್ತಾಗ ಕಣ್ಣೀರ್ದು ನಾನು ಪನ್ಕೊಂಡು ಆನ್ ಬುಲ್ಪೊಡಿ ಇತ್ತ ಕೇಸ್ ಹೋಯ್ತಾ ಬೇಜಾರಾಪುಂಡು ತಾಪುನು ಇತ್ತ ಕೇಸ್ ಹೋಯ್ತಾ ₹1 ಮಲ್ದಿ ಜರ ಕೇಸ್ ಹೋಯ್ತಾ ಕೇಸ್ ಮೋರಿ ಜಾರಿನತ್ತೆ ಮರಾಣಿ ಅನ್ನಂದ ಆಯ್ತು 20 ಲಕ್ಷ ಮಲ್ತೆ ₹1 ಮಲ್ದಿಜಿ ಬಂಡಾರ ₹1 ಕಾಸು ಎಂಜಿನಕ್ಕಿ ₹1 ಮಲ್ಪ ರಾಜಕೀಯ ಬರೋಡ ಒಲ್ಲ ನಟ್ಟರ ಲಕ್ಷ ಗಟ್ಟಲೆ ಗೋರ್ನು 10 ಲಕ್ಷ ಇರು ಉಲಾಯ್ ಪಾಟ ಮಲ್ಲ ಟೆಂಡರ್ ತೋಜೋಡು ಟೆಂಡರ್ ದಲ ಮಲ್ಲತ್ತು ಟೆಂಡರ್ ದಲ ಮಲ್ಲತ್ತು ಏತದ ಸಾಧಾರಣ ಟೆಂಡರ್ 16 ಲಕ್ಷ ಆಯ್ತು
10 ಲಕ್ಷ ಯಾನ್ ಮಲ್ತುನೆ 2 ಲಕ್ಷ 2 ಲಕ್ಷ ಮೋರಿ ಬಾಣಿ ಮೋರಿ ಪಾಟಿ ವಾನವನಿ ಕಟ್ಟಿದಾರೆ ಮಾರ 2 ಲಕ್ಷ ಅವು ಎಂಚೆತ್ತ ನಿಜ ಏನಾಡ್ದು ಎಲ್ಲೇ ಮಿಸ್ಟೇಕ್ ಆಂಡು ಎಂಜ ಅವು ಯಾನ್ ಬೇತೆ ರಾಜಕಾರಣಿ ಕೇಂಡೆ ಸೀನಿಯರ್ ನಗರ ಸೀನಿಯರ್ ನಗಳಕ್ಕೆ ಕಾಗುಲ್ ಬಂಡಿ ಇರೋ ಎಲ್ಲೇ ಮಿಸ್ಟೇಕ್ ಮಲ್ತಾರೆ ಎಂಜ ಐಟ್ ರಡ್ ಉಲಾಯ್ ಬಾಡ್ರ 10 ಮೋರಿ ಬಾಡ್ರ ಇರು 10 ಉಲಾಯ್ ಮಾಡಿ 2 ಮೋರಿ ಮಾಡಿ ನಾನೇ ಕಾಸು ಮಾಡ್ಕೊಂಡು ಏತ್ ಚಾಲು ಈ ಜನದಲ್ಲ 1 ರೂಪಾಯಿ ಮಾಲ್ದ ಜೀವನ ಮುಡ್ಕೊಡ ಕಣ್ಣ ನೀರು ಕೂಡ ಐಟ್ ಪಾಕ್ಕೆ ಅಂತ ಸೈಪುಡ ಪಗ್ಯಾರ ಕಾರಣ ಯಾನ ಕಮ್ಮಿ ಮಲ್ಬಾರ ಬೈನತಿ ಅಂದಪ್ಪ ಅವು ಯಾನಂಜಿ ಎಂಜ ಮಲ್ತ ನೆಂಜ 2 ಲಕ್ಷ ಎಂಜ ಮಲ್ತ ದಾಲೇಜಿ ಸಿಂಪಲ್ ಮಲ್ಬಾರಿ ಇರಗ್ಲೇ ಪನ್ಪುನೇನು ಎಂಜ ದಾಲೇಜಿ ನಾಲ್ ಬಟ್ಟಿ ಹೊಯ್ಯೆ ಒಂಜಿ 10 ಬಟ್ಟಿ ಜಲ್ಲಿ ಬೊಕ್ಕ ರಡ್ಡುಗೊಂದು ಸಿಮೆಂಟ್ ಬಾಡಿ ಈರೇನ ಮಿಲ್ಲರ್ ದೇತನ ಕಾಂಕ್ರೀಟ್ ಪಾಪಾರ ಅಂಚತಿ ಈಗ ಅವ ಮತ್ತೆ ಬೋರ್ಡ್ ನಮಕ್ ಬೋರ್ಡ್ ಗೊತ್ತೋಡಿ ಇರಗಿ 2 ನೆಕ್ಸ್ಟ್ ಲಕ್ಷ ಗೆತ್ತೊಂಡ್ರ ಮಲ್ತಿಂದ ಅವಡತ್ತ ದಾಲೇಜಿ ರಡ್ಡುಗೊಂದು ಸಿಮೆಂಟ್ ಬಾರ್ದು 10 ಗೊಂಡಿ ಬೊಂಜ ಮಾಡಿ ಸಿಮೆಂಟ್ ಬದಲ್ ಬೊನ್ಯ ಮಗ 2 ಲಕ್ಷ ಮಾಲ್ ಬಂದದಾನೆ ಬೊಲ್ದು ಆದಿತ್ತು ಯಾನ್ ಪಂತೆ ವಾಕ್ಲೇರ ಊರ್ದಾಗಲ್ಡ ಆಯ್ತ ಮಿತ್ ದಪ್ಪೋರ್ಚಿ ಪಂತೆ ಒಕ್ಕ ಬೊಂಜ ಮಾಡ್ರಿ ಇಂಜಿ ಕೋರ್ದ ಗುಡೆ ಮರ್ಲೆ ಲೆಕ್ಕ ಎಂಚಿನ ಮಾರ ಮಿತ್ತಿಡ್ ನಡ ಬಂದ ಸೇತುವೆ ಕಾಡ್ದಿನ ಮಾರ ಎನ್ನ ಅಂಗಲ ಪುಡಾಯಿನ ಇತ ಗಿಟ್ಟ ಮತ್ತೆ ನೇರ್ ಗೊತ್ತಾಣಿರೇಗಿ ಯಾರು ಅವ ಸಂಕದ ಈ ಏರಿಯಾದಾಗು ಅಂಚನ ಆಯಿರದಾಗ್ಲಿ ತಲೆ ಬೇಜಾರು ಆಯುರ್ವೇದಕ್ಕೆ ಲೆಟ್ಟಿರ್ಲೇರು ಆ ಏರಿಯಾದಾಗ್ಲಿ ಒಡೆ ಎಡ್ಡಿ ಆ ಏರಿಯಾದಾಗ್ಲಿ ಎಲ್ಲ ಗಿಡ್ತೊಂಬರ್ರ ಉಂಡು ಆಗ್ಲೇ ಮೋರಿ ಕಡದು ಬರ್ರ ಅಪ್ಪ ಜತ ಮೋರಿ ಬಗ್ಗಿದ್ದನತ್ತ ಈ ಅವೇ ಸೇತ್ ಮೇಲೆ ಬರೋಡು ಆಗುಲ್ಲ ಎನ್ನ ಪರಿಸ್ಥಿತಿ ಇರ್ತ ಬಣ್ಣ ನಂಬೆ ಅದಾನೆ ಎಂಕಿತ ಊರು ಇಲ್ಲ ಬೋಬ್ಲಾಕೆ ಜತೆ ಹೌದಾ ಇಲ್ಲ ಬಂದದಾನೆ ಎನ್ನ ಮೋರಿದ ಆ ಏರಿಯಾಡಿಯನ್ನೆಲ್ಲಿ ಅಪಕದಾನೆ ಪಾರೇರಿಗೆ ಮೋರಿ ಜರಿದಿನತೆ ಓ ಬೋರ್ಡ್ ಇರ್ಲವೇ ಸೇತ್ ಮೇಲೆ ಬೋರ್ಡ್ ಆ ಏರಿಯಾದಾಗುಲ ಕಾತೊಂದುಲ್ಲೇರು ಈ ಏರಿಯಾದಾಗುಲ ಕಾತೊಂದುಲ್ಲೇರು ಮಲೆ ದವ ಹಂಗ ಸೋಲ ಅನ್ಬೇಕು ಸೋಲ ಅನ್ಬೇಕು ಏ ಸೋಲ ಮಾಡ್ತಾರೆ ವಾಕಿಲರೆ ಇದು ಯಾವ್ದ್ರಲ್ಲಿ ಬರ್ತದೆ ಮೋರಿ ವೈಟ್ ಬರ್ಪುಂತುಲೆ ಒಂದು 407 ಬರ್ಬೋದು ಏನ್ ಯೂನಿಟ್ ಇದಾವು ಎಲ್ಲ ಮೂರಿಂದ ಅಂಡ 407 ಮೋರಿ ಮಲ್ಲಂದಂಡ 608 ಬೊಕ್ಕ 1109 ಐಡ್ ಮಲ್ಲಂಡ ಮೋರಿ ಎಂಜಿನ ಸಂಕೋಗ ಬೊಯ್ಯ ಬಾಡ್ರ ಏಸ್ ಮಾರಾಯ ಸೆಕ್ಷನ್ ಸೆಕ್ಷನ್ 407 407 ಎಲ್ಲೇ ಮೋರಿ 407 ಆಪುಂಡ ಒಂಜಿ ಒಂಜಾರ ಯೂನಿಟ್ ಇಡ್ ಮೂಕಿನು ಒಂದು ಕಮ್ಮಿ ಹಾಕೊಂಡಿರಿ ಇದನ್ನ ಬೇತಕ್ಕೆ ಕೇಸ್ ಅಂದ ಕಂಡ ಬಟ್ಟೆ ಪೋಪು ಅವೇ ಅವೇ 407 ಬರ್ತದೆ ಸರ್ ಓಕೆ ಓಕೆ ಎಂಟ್ರಿ ಮಾಡಿ ಸೇವ್ ಮಾಡಿಡಿ ಎಲ್ಲ ಆಯ್ತಾ ಡಿಲೀಟ್ ಮಾಡಬೇಡ ಸರ್ ಅದು ನೀವು ಸ್ವಲ್ಪ ಸಪೋರ್ಟ್ ಮಾಡಿ ಅವರಿಗೆ ನೋಡಿ ಅದು ಅವರೆಂತ ಸಪೋರ್ಟ್ ಮಾಡಿ ನಂಗೆ ಇದರಲ್ಲಿ ಸಪೋರ್ಟ್ ಮಾಡ್ಲಿಕ್ಕೆ ಇಲ್ಲ ಎಲ್ಲ ಅವರದೇ ನಾನೇ ಎಲ್ಲ ನೋಡ್ಕೊಂಡು ನಾನು ನೆಕ್ಸ್ಟ್ ನಂದು ಒಬ್ಬನೇ ಓಕೆ ಈ ಕೇಸ್ ಅಂಚಂಡ ಹ್ಯಾಂಡಲ್ ಮಲ್ಪೆ ಅವ ಏನು ಬೊಕ್ಕದಾದ ತೂಪೆ ಐತೆ ಬಿದ್ದಾಳೆ ಒಡೆ ಪೋಪುನು ವಕೀಲರೆ ಯಾನ್ ಒಂದು ಕೇಸ್ ಕ್ಲಿಯರ್ ಒಂದ್ ಯಾರು ಮುಲ್ತುರ್ದು ಪಂದು ನೆಜ್ಜು ವಕೀಲರೆ ಎಂಕುಂದು ಕ್ಲಿಯರ್ ಆಡು ಒಟ್ಟಾರೆ ಸ್ವಾಮಿ ಎಂಗುಲು ಬಯ್ಯ 6 ಗಂಟೆಗೆ ಆಫೀಸ್ ಬಂದ ಬೀಗ ಮಾಡ್ಬತ್ತೆ ಮೇರೆ ಕಾಂಡೆ 11 ಗಂಟೆ ಬತ್ತೇಡ 4 ಗಂಟೆ ಮೇರೆ ಅನ್ಕೊಂಡು ಓಡ ಮಾರ ನೆಟ್ಟೆ ಅದು ಪನ್ಕೊಂಡು ಪನ್ನೆ ಟೈಮ್ ಬನ್ನಿ ಯಾನ್ ಒಂಜಿ 6 ಗಂಟೆಗೆ ಯಾನ್ ಪೋಪೆ ಇದು ಕುಲಾರ್ ಆಫೀಸ್ ಬೀಗ ಮಾಡಿಬೇಕು ಕುಲಾರ್ ಆಫೀಸ್ ಪ್ಲೀಸ್ ನಿಗಳ ದಯದಿದೆ ನಟ್ವೆ ನಿಗುಲು ಬಯ್ಯಡ 6 ಗಂಟೆ 7 ಗಂಟೆ ಬಂದು ಮಲ್ತು ಪೋಲಿಂಗ್ ತೊಂದ್ರೆ ಇಜ್ಜಿ ನಮಗದಾನೆ ಆಂಡ ಖಂಡಿತ ಬಾಕಿಲೊಂಜಿ ಬಂದಿದ್ದು ಬೋಲಿ ಹೌದೇ ಯಾನು ಸುಗ್ಗಿಡು ಆರ್ಡರ್ ಮಲ್ತದಂಡ ಬಂಜಿದಲ್ಲ ತಿನ್ಪೆ ಮಾರ ಓಪನ್ ದೇವ್ರ ಲಾಡ್ಜ್ ಕ್ಲಿಯರ್ ಒಂದ್ ಯಾರು ಮುಲ್ತು ಬಿಲ್ಕುಲ್ ಬೋಪುಜಿ ವಕೀಲರೆ ಎಂಕ್ ಬಿದೆ ಬೋಪ್ಲಾಕ್ ಎಜ್ಜವ್ಲು ಕಾತೊಂದುಲ್ಲೇರು ಹಾ ಅಂಚಮನ್ ಬರ ಬೊಕ್ಕ ಆಗುಲ್ ಕಾತೊಂದುಲ್ಲೇರು ಆಮೇಟವ್ಲು ಆಕಾರ ಸಿಸಿ ಕೆಮ್ಮರಡು ಉಳ್ಳೇರಿ ಉಲ್ಲೇರದ ಉಲ್ಲೇರಾ ಅಲ್ಲಿ ಓಕೆ ಅಂಜನ ಒಂತೆ ಉಂತುಲೇ ಎಂಕುಲ್ ದಾದನ್ ತೂಪ ಬೇತೆ ಕಸ್ಟಮರ್ ಬರ್ರೆ ಅಂದು ಮಾರೆ ಸಾವುದಲ್ಲಿಂದ ವಕೀಲ ನಮಸ್ಕಾರ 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 ಕುಲ್ಲೆ ಕುಲ್ದಾತು ಹೌದಾ ಬರೋದು ಒಂದು ವಕೀಲರ ಒಂದು ಯಾನ್ ಕೇಸ್ ಬರ್ರೆ ಬತ್ತೀನಿ ಹೆಡ್ ಒಂದು ಯಾನ್ ಲಾಲ್ಲ ಒಟ್ಟು ಬತ್ತೀನಿ ರಿಕ್ಷೋಡು ಹೆಡ್ ಶಾರ್ಡ್ ಬತ್ತೀನಿ ಏರು ಏರು ಪಿದಾಡೇರು ಬುಡಿದ್ಯಾ ಬಿಡೇದಿ ಬುಡಿದ ನೋಡು ಕರ್ಮದ ಶಾರ ಬರಲಿ ಅತ್ತತ್ತು ಅವು ಈತ ಡೈವರ್ಸ್ ಬತ್ತೀನಿ ಅನ್ ಡೈವರ್ಸ್ ಬತ್ತ ಮಂದೈತೆ ಡೈವರ್ಸ್ ಸಾಯ್ಬೊಕ್ಕ ಶಾರು ಈ ಜೈಡ್ ದುಂಬೆ ಶಾರ್ ಎನ್ನ ಎಂಚಿನ ಶಾರಿಯ 500 ರೂಪಾಯಿ ಕೊರಿಯ ರಿಕ್ಷೋಗು ಹಾ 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 150 ಪೀರ ಕೊರಿಯ ರಿಕ್ಷೋ 350 ಬಾಡಿಗೆ ಅಂಡ್ ಹಾ ಹಾ ಅವು ಆಲು ಅವೇನು 150 ದೆತ್ತೊಂದು ಹಾ ಹಾ ಎಂಕಿದಲ್ಲ ಓ ದೇವರೇ ವಕೀಲರೇ ಬರಲಿ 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 ಹೆಚ್ಚಿನ ಇಮೆ ಯಾನ ಬೇಲದ ಎಲ್ಲ ಕಾಂತುಲ್ಲ ಮಾರಿ ಸತ್ಯ ಬಂಪೆ ವಕೀಲರೇ ಎಂಟ್ರಿ ಮಲ್ಪೆ ಅಡಬೆ ವಕೀಲರೇ ಹಾ ಬನಂ ಸತ್ಯ ಬಂಪೆ ಸತ್ಯನ ಮಾಡೋದು ಮೂಲ ವಕೀಲನ ಅಲ್ಪ ಸುಳ್ಳು ಬಂಟ್ರೆ ನಮ್ಮ ಸುಳ್ಳು ಸತ್ಯ ಅಲ್ಪ ಸತ್ಯ ಸುಳ್ಳು ಮಾಡ ಎಂಕ್ ಬಡೇದಿ ಬಡೇದಿ ಬಡಿ ಬರ್ಚಾ ಎಂಕ್ ಬಡೇದಿ ಬಡಿ ದಾದನ್ ಭಯ ವೈಕ್ಲಾನೆ ವರ ಲೆತ್ತೋ ನೀವು ಲೈ ಇತ್ತನೆ ಬರ್ಚು ಅಲೆ ಬರ್ಪುಂದುಲೆ ಭಾರತ್ ಬೀಡಿದ ಲಾರಿಡ್ ಇರೇ ಬತ್ತಿಲ್ಲ ಕಣ್ ಡಗರ್ಲ ಹೆಚ್ಚಿನ ಜೀವೈ ನಮಕ್ ಎಂಚದ ನಂಗೆ ಕೇಸ್ ಬತ್ತ ನಾನು ಒಂದು ಎನ್ನನೆ ಬಡೇದಿ ಎನ್ನಾನೆ ಬಗ್ಗೆ ಎನ್ನಾನ ಮಂಡೆ ನಾನು ಬಗ್ಗೆ ಎಂಚಿನ ನಿನ್ನ ಅದೇ ಎಂಜ ಪನಿಯ ಪುದರಂಜ ಯಾನ್ ಎಂಟ್ರಿ ಮಾಡ್ಕೊಡತ ಪುದರಂಜ ಪನ್ ಪುದರ್ ಗಣಪಿ ಅವೆಲ್ಲ ಜವತಿಗತಯ ಛೇ ಎನ್ನ ಪುದರ್ ಗಣಪಿ ಪುದರ್ ಬನ್ನಿ ಎಂಟ್ರಿ ಮಲ್ಪಿಯ ಅಮ್ಮೇರ ಪುದರ್ ಸಂಕರಿ ಅವು ಗಣಪ ಅಪ್ಪೆ ಪಾರ್ವತಿ ಆತ
ಅಪ್ಪೆ ಅಂದ್ ಎಷ್ಟು ಗೊತ್ತಾಣ ನಿಕ್ಕೆ ಸಕ್ಕರೆ ಬೇಕ ಗಣಪನ ಅಪ್ಪೆ ಪಾರ್ವತಿ ನೀವು ಕೆಲವು ವಿಷಯ ಸುಬ್ರಹ್ಮಣ್ಯನ ಅವ್ ಬರೆದಿ ಉಂಡ ಮೆಕ್ಕೆ ಸುಬ್ರಹ್ಮಣ್ಯ ಅಂದ್ ಅತ್ತಿಯೇ ಒಟ್ಟಾರೆ ಮಾತಾಡ್ರಿ ಪೂರ ಪಾಸ್ ಮಾಡ್ಬಿಡ್ತು ಕೆಲವು ಪಾಸ್ ಆಪಣ ಗಣಪತ ಮೆಕ್ಕೆ ಡೈಲಾಗ್ ದಾದಿ ಗೊತ್ತು ವಕೀಲರೆ ಸತ್ಯ ಬಂದ್ಪೆ ವಕೀಲರೆ ಎಂಕ್ ಬುಡದಿ ಬಡ್ಚಿ ಬಂಡು ಬಡ್ಚಿ ಎಂಕ್ ಬೋರ್ಡ್ ಎಂಕ್ ಬಡ್ಚಿ ಎಂಕ್ ಬೋರ್ಡು ಎಂಕ್ ಬಡ್ಚಿ ಎಂಕ್ ಬೋರ್ಡ್ ಬಂಡತ್ತ ನೆಕ್ಕದಾದ ಬೋರ್ಡ್ ಎಂಕ್ ಒಂದ್ ಪ್ಲೇಟ್ ಅಂಬಡೆಲ್ಲ ಚಾಲ ಬೋರ್ಡ್ ಇನ್ನ ಮಾರಿದೆ ಈ ಮೂರು ಹೋಟೆಲ್ ವಾಯ್ತಿನ ಮಾರಿದೆ ಅಂಬಡೆಲ್ಲ ಚಾಲ ಮಾರ ವಕೀಲ ಐಕ್ಯ ವಕೀಲರೆ ಪೆದಮ್ಮ ಒಂಜೆ ರಡ್ಡೈಕ್ ಪೆದಮ್ಮ ಐಕ್ಯ ಎಂಕ್ ಬುಡದಿ ಬಡ್ಚಿ ಬಂದ್ ಐಕ್ಯ ಅಂಚಿನಲ್ಲಿ ಜಿಲ್ಲ ಬರ್ತೀಯ ಒಟ್ಟಾರೆ ಬಡ್ಚಿ ಎಂಕ್ ವಕೀಲ ಎಂಚ ಮರ್ಯಾದೆ ಕೊಡ್ತು ಬಾತಿ ಅವೇ ನೆಕ್ಕದಾದ ಬೋರ್ಡು ಎಂಕ್ ಆಲ್ ಬನ್ನೇನೆ ಸೇಮ್ ಓ ಅಂಬಡೆಲ್ಲ ಚಾಲ ದೊಕ್ಕೆ ಒಂಜಿ ಬೆಟ್ಟಿ ವಕೀಲರೆ ಒಂಜಿ ಪೇಜ್ ಖಾಲಿ ಪೇಜ್ ಓಪನ್ ಮಾಡ್ತಾ ಸೀಲ್ ಹಾಕ್ಲಿ ಆನ ಮೂಕೂಸು ದರ್ಪೆ ವಾ ಸೆಕ್ಷನ್ ಬರ್ಕ್ ಮಲ್ನಿ ಒಟ್ಟಾಸಿ ಬಾತೇವೆ ಹಿಂಗ್ ಬೆಚ್ಚ ಆಪುಂಡು ಸತ್ಯ ಓಕೆ ಜನ ಬೆಚ್ಚನ ಸುಳ್ಳು ಕುಲ್ವೆ ಅಂತಿಲ್ಲಕ್ಕ ಕಡಜೆ ಬಡ್ದು ಒಂಜೆಲ್ಲ ಕುಲ್ಲ ತಿಂದ್ರ ಬತ್ತಲ ನಾನು ಓಲಾ ತುಳ್ಳಕೊಂಡತ್ತು ಮಾರೆ ಈ ಮೋನೆ ಏಳೆಡುಂಡ ಕೋರ್ದಾಡ್ರೆ ಕೋರಿ ಉಡ್ಪುನ ಮಾರೆ ದೂರ ಹೊಡ್ಕೊಂಡು ಬಾತಿರ್ಲಿ ಈಗ ಫಲ್ತ ಕೊಡ್ಲಕ ಉಲ ಹೇಳ್ತಾರ ಮಾರ ಓಲಾ ತುಳ್ಳಕೊಂಡು ನಿನ್ನ ಓಲು ಓಲು ನಿನ್ನ ಇಲ್ಲೋಲ್ ಬಾನೆ ಏನ ಪದೌಡು ಪದ ಹೊಡತಾ ಅಂದ್ ಪದ ಹೊಡಲ್ಪ ಪದ ಹೊಡು ಪದೌಡು ಬಸ್ ಸ್ಟ್ಯಾಂಡ್ ಇಜ್ಜ ಅಂದ್ರೆ ಬಸ್ ಸ್ಟ್ಯಾಂಡ್ ಐತ ಪಿರೋಡು ಎಲೆಕ್ಟ್ರಿಕ್ ಅಮ್ಮೌಂಟ್ ಎಲೆಕ್ಟ್ರಿಕ್ ಅಂದ ಐತ ಪಿರೋಡು ಓಡ್ದೆ ಇಲ್ಲಿ ಕೂಡ್ದೆ ಇಲ್ಲಿ ಅಂದ ಶಂಕರಣ್ಣನ ಶಂಕರಣ್ಣನ ಬಾರಿ ಬಂಗ್ಲೆಗೆ ಪದ್ಧತಿಯ ಶಂಕರಣ್ಣನ ಮಗಿ ಶಂಕರನ ಮಗೇನ ಬೋಲಿ ಮಗಿ ಜನಕ್ಕೆ ಎನ್ನ ಗುರ್ತಾಯ್ತವೆ ಎನ್ನ ಗುರ್ತಾಯ್ತ ನಿಕ್ಕೆ ಜತೆ ಸರಿ ತುಲಗೆ ಇಜ್ಜಿ ಗೊತ್ತಾಯ್ಜಿ ಬೊಕ್ಕಣ್ಣನ ಗುರ್ತಾಯ್ತ ನಿಕ್ಕೆ ಏರ್ ಬಗಣ್ಣಿ ಬೊಕ್ಕಣ್ಣೆ ಶಂಕರಣ್ಣನ ಮೆಗ್ಗೆ ಬೊಕ್ಕಣ್ಣೆ ಮುಂಡೇರ್ದ ಮುಂಡೇರ್ದ ಬೊಕ್ಕಣ್ಣನ ಮಗೆ ಜಗ್ಗು ಇತ್ತೆ ಬೊಗ್ಗುನ ಮಗೆ ಜಗ್ಗುವ ಜಗ್ಗು ಅತ್ತೆ. ಜಗ್ಗು ಲಕ್ಕಿ ನಾಯಿ ಗುರ್ತಾನ ಈ ಅಂಬೆ ಗುರ್ತ ಮಲ್ತನ ಬೇರೆ ಬರ್ತಿತ್ತು ಗುರ್ತಾಯ್ತು ಮರಿಯದಿ ನಾ ಎದುರುಗಡೆ ಅದು ಈ ಅವ್ವೆ ಎಂಕ್ ಕುಟುಂಬದಿಲ್ಲ ಬರ್ಪು ಜನಮೆ ಅವ್ವೆ ಯಾನು ಓಲ ತೂತೆ ಅಂದ ಅವನು ಮುಂಡೇರು ಡೋಕೋಲು ಅವಲೇ ತೂತಿ ಮುಂಡೇರು ಕುಟುಂಬದಿಲ್ಲ ಕುಟುಂಬದಿಲ್ಲ ತಮ್ಮಿಲ್ಲದವಳು ಅಂದ. ನಾನು ಬರೋದು ತಮ್ಮ ಅವಳು ಯಾನೆ ಯಾನ್ ತೂತೆ ಅವಳು ಅವಳು ತೂತಾನೆ ಅನ್ನಂದು ತೂತೆಗೆ ಹಾ, ಹಾ, ಕುಟುಂಬದಿಲ್ಲ ಅವಳು ಮುಂಡೇರಡು ಯಾನೆ ಅಂತ ಅರೆ ನೋಲ್ಬೋದಿನ ಅವಳು ಕುಟುಂಬದಿಲ್ಲ ಡೋಲ್ಪತೀನಿ ಅವ್ ಈ ಕೋರಿ ತೊಲ್ಲೋ ಸಾಯ್ತು ಬೋತನ ಜನ ಮೂಲ ಬುಡ್ಪುಂಡು ಮಲಮಲ್ಲ ಅವ್ರು ಬೋತ್ ಕೋರಿ ತೊಲ್ಲು ரெண்டு ಸರ್ತಿ ಓಟುಡು ವಿನ್ನದು ಆ ನಮೂನೆಯನ್ನ ಕಟೌಟ್ ಬಾರ್ದು ಅವಳಿ ಮೇನಂತ ಕುಟುಂಬದಿಲ್ಲ ಕೋರಿ ತೊಲ್ಲು ನೋಡು ತೂತೆ ಅಣ್ಣ ನೆನೆ ಬುದ್ಧಿ ಒಂದೇ ತೈಕೋರುಡ ಹಾಗೆ ಔಸೈಡ್ ಒಂದು ನಿನ್ನ ಅವ್ ಎನ್ನನ್ನಿ ಅಂದ ಬಿಡೇದಿ ಏಯ್ ಇರ್ದದೆ ಕೈ ಬತ್ತು ಮತ್ತೆ ಈ ಸರ್ತಿ ಓಟ್ ಬಾರ್ದಲ್ಲ ನಿನ್ನ ಬಿಡದೆ ಆತ ಅಂದೆ ಬೋದ್ ಗುಲ್ಲಿ ಅವೇ ನಿನ್ನ ಬಿಡದೆ ಅದಿಪ್ಪು ಓಟ್ ಬಾರ್ದಿನ ಮಾಜುಂಡತಿ ಸುತ್ತೆಡಾಕದ್ನ ವರ್ಷ ಇಡಿಪ್ಪಾರೆ ಮಾಜಿ ಜಾವು ಅಂಚಾಣಲ್ಲಾರೆ ಕೊಂಚ ಕೈ ಮುಟ್ಟಿ ಹೊಡಿತು ಇಲ್ಲೋಲಮ್ಮ ಎನ್ನ ಇಲ್ಲ ಅವು ಪದವು ಹಾ ಪದವು ಪದವಡಲ್ಪ ಪದವು ಬಸ್ ಸ್ಟ್ಯಾಂಡ್ ಉಂಡತಿ ಅಂದಂದೆ ಬಸ್ ಸ್ಟ್ಯಾಂಡ್ ಪಿರಿಯಡ್ ಒಂಜಿ ಒಂದು ಲೈಟ್ ಕಂಬ ಆ ಲೈಟ್ ಲೈಟ್ ಕಂಬ ಆಯ್ತ ಪಿರಿಯಡ್ ಓಡ್ದ ಇಲ್ಲಿ ಓಡ್ದಿಲ್ಲ ಹಾ ಶಂಕರಣ್ಣನ ಅಂದ ಶಂಕರಣ್ಣನ ಶಂಕರಣ್ಣನ ಮರ್ಮಲತ್ತಿ ಆ ನಿಗಲಂತೆ ಬೇತೆ ಬೇತೆ ಸಾವಿ ಒಂಜಿ ಅವ್ವೇತ ಮೇನ ಬಿಡದೆ ಓ ಛೇ ಛೇ ಛೇ. ಆಳ ಕೂಡ ಏ ಬನ್ನಿ ನೀವು ಅಂತಗಿನ್ನ ಅಪ್ಪ ಎಲ್ಲ ಅದಕ್ಕೆ ಈ ಮನ್ಬಂದ ಗುಲ್ಲಿಯ ಅಧಿಕಮ ಸಂಗ ಬಡ್ತಿ ನಿಕ್ ಮೂರು ಪಾತಿರೊಂದಲ್ಲತ ಈ ಸಂಬಂಧ ಆತೆ ಬೋಂಡು ಸಂಬಂಧ ಆಯ್ಬೇಕು ತಾಯಿ ಮೇನೆ ಮಾರ ತಾಯಿ ಸಂಬಂಧಕ್ಕೆ ಏನು ಬರ್ಚಿತ್ತು ಒಂದು ವಕೀಲರ ಬಂದ್ಲೆ ಮಾರೆ ದಾದೆ ಗೊತ್ತುಂಡೆ ಒಂದು ಮದ್ಮೆ ಅದು ಸುಮಾರು ವರ್ಷ ಉಂಡು ವಕೀಲರ ಹೌದು ಪುನಃ ಗೊತ್ತಾಗ್ತದೆ ಮಾರೆ ಮೋನೆ ನಲ್ಲಿದು ಅಂಚ ಈತ ಏನಡದ ಅಲೆಜಿ ವಕೀಲರ ಕಂಪ್ಲೀಟ್ ನಿಲ್ಯಾನ್ ಈ ಡೊನೇಷನ್ ಒಯ್ದಿನ ಕೇಸು ಬರ್ರಿ ವಿಷಯ ನೋಡತ್ತೆ ಕಂಪ್ಲೀಟ್ ದಾದೆ ಗೊತ್ತುಂಡೆ ಮೇರೆ ವಕೀಲರ ಏಪಲ ಸುಳ್ಳು ಬಂದ್ರೆ ವಲ್ಲಿಗೆ ಏಪಲ ಸುಳ್ಳು ಬಂದ್ರ ಅಲ್ಲಿ ಸತ್ಯನೇ ಮಾಡು. ಅವಳ ಈ ವಕೀಲ ಸುಳ್ಳೇ ಬಂದ್ರ ಅಲ್ಲಿ ದಾಯಗು ಆ ಜನ ಸತ್ಯನೇ ಬಂದ್ಬಿಂದ ಸುಳ್ಳು ಸತ್ಯ ಅಲ್ಪ ಸತ್ಯ ಸುಳ್ಳು ಮಾಡ್ಬೇಕು ಎಂಗ್ಳು ಒಕ್ಕಲೇ ಅಂಚೇನೆ ಎಂಗ್ಳ ಮೇಲೆ ನಾವು ವಕೀಲರ ಹೀರೆನ್ನ ಫಸ್ಟ್ ನೈಟ್ ದ ಕತೆಗೆ ಹಿರೇಂಡ್ಲೆ ಪನ್ ಪನ್ ಬರೆಯೋನ್ಯಾ ಆಯಿ ಪ್ರೊಡ್ಯೂಸರ್ ನಡೆ ಕತೆ ಬರೆಯಾರ ಬೈದಿನ ಹೇಗೆ ಮಗ ಈರ್ದ ಆತ ಇಂಟ್ರೆಸ್ಟೆಡ್ ಕೇನು ಬೆಚ್ಚ ಆಪಡು ಮಾರೆ ಅವ ಮತ್ತ ಫನೋಡ್ಚಿ ಫಸ್ಟ್ ನೈಟ್ ಮಾತ ಎಂಗ ಮತ ಆಪು ಬಡ್ಚ ಮಂಡ ಸಮಾಜ ಮೊಬೈಲ್ ಉಂಡ ನೀಡ ಮೊಬೈಲ್ ಉಂಟು 9845439720 ನಂಬರ್ ರಾತ್ರಿ ಕತ್ತೆ ಬಕ್ಕವನೆ ಏನು ವಿಡಿಯೋ ಕಾಲ್ ಬರ್ತು ಬನ ಬಕ್ಕ ಇಂಚಿನ ಮರ್ಲೆ ಲೆಕ್ಕ ಸ್ವಾದ ಆಗ್ತಿಲ್ಲ ಏನಾರು ಜಾಸ್ತಿ ಮಾರ್ಲು ಕ್ಲಿಯರ್ ಬನ್ನು ಟೈಪ್ ಮಾಡ್ಕೊಂಡು ಮಾರೆ
ಮೊದಲೇನು ಮದ್ಮೇನ ಸುರುಟು ಒಂದು ಸಂಬಂಧದನ್ನೇ ಸಂಬಂಧದಾನೆ ಅವನ detail ಅಲ್ಲೊಂದು ಎಂಕ್ ಮನಸ್ಸಿತ್ತುಜಿ ಅಲ್ಲೇ ಮನಸ್ಸಾಯ್ತು ಅದತ್ತು ಇಲ್ಲದ ಒತ್ತಾಯ ಆಯ್ನ್ ದಾದೆ ಗೊತ್ತಿಲ್ಲ ಎಂಗುಲೊಂಜಿ ಪೊಣ್ಣು ತೂವರೆ ಪೈನ್ ಮೊಲ್ಲ ಇಲ್ಲಿ ಸಜಿಪಡು ಸಜಿಪು ಅಂಚ ಎಂಗುಲೊಂಜಿ ಒರಂಬ ಜನ ಒಂಜಿ ಅಜಿಪ ಪಾಡ್ದು ಸಜಿಪ ಪೈ ಪಾಡ್ದೆ ಹೋಗ್ತಾರೆ ಸುಳ್ಳು ವಕೀಲರೆ ಸುಳ್ಳು ಮನ್ಪೋಲ 10 ಜನ ಡ್ರೈವರ್ಲ ವೈದಿ ಹಾಲ್ ಡ್ರೈವರ್ ಸೇರೆ ಅಲ್ಲಿ ಕುದುರೆ ಬೊಕ ಹೆಂಗ್ ಗೊತ್ತಿಗೆ ಹೆಂಗ್ ನೆನಪು ಕರೆಕ್ಟ್ ಲೆಕ್ಕ ದಿತ್ತಾನೆ ಕರೆಕ್ಟ್ ಪಲ್ಲೆ ಹಾಕ್ಬೇಕು ಟೈಪ್ ಮಾಡ್ಬಾರಜಿ 9 ಪ್ಲಸ್ 1 ಡ್ರೈವರ್ ಸೇರಿ ಡೈಲಾಗ್ ಮಧ್ಯಾಹ್ನ ಪಾಡೋದಿತ್ತು 10 ಜನ ಬೋದು ಮೊಗುಲು ಪೊಣ್ಣು ತೂವರೆ ಪೈನ್ ಏರ್ ಮಗು ನಿಗುಲೆ ಪೋಯ್ನದ ಅವೇ ಎಂಕುಲು ಪೋಯ್ನ್ ಎಂಕುಲು ಪೋದು ಇಂಚ ಕುಲ್ದ ಮೊಗುಲು ಚಾಕ್ ಎಂಜಿನ ಕೊರ್ನಿ ಗೊತ್ತು ಎಂಜಿನ ಸಜ್ಜಿಗೆ ಕೂಡ ಸುಳ್ಳು ವಕೀಲರೆ ಸುಳ್ಳೆ ಬುಡ್ಪಿನಿ ಅಂಜೋಲ ಹಾಕ್ಬಿಟ್ಟಿ ಎಂಜ ಸುಳ್ಳು ಮಾಡಿ? ಸಜ್ಜಿಗೆ ಹತ್ತು ಉಪ್ಪು ಉಪ್ಪು ಮಾಗೆತೆಯ ಮಗತೆಯ ಬಿಡ ಬಿಟ್ಟ ಬರೀ ಓ ಹೆಚ್ಚಿನ ವಕೀಲರೆ ರಡ್ಡಲ್ ಒಂಜಿ ಉಪ್ಪು ಒಂಜೆ ಮಾರೆ ಸಜ್ಜಿಗೆ ನೀವು ಉಪ್ಪ ಮಂಡಲವೇ ಸಜ್ಜಿಗೆ ಸಜ್ಜಿ ಪಾಡುವಲ್ಲ ಉಪ್ಪು ಅನ್ಬೋದು ಈಗ ಕೇಸಲ್ಲಿ ಎಂತ ಬರಿಬೇಕು ಅದು ಸಜ್ಜಿಗೆ ಯಾನೇ ಉಪ್ಪು ಬರಿ ಸಜ್ಜಿಗೆ ವಕೀಲರೆ ವಕೀಲರದ ಹಾಗೆ ಮಾತಾಡಿ ಸಜ್ಜಿಗೆ ಯಾನೆ ವಕೀಲ ಯಾನೆ ಮಾಡಿ ಯಾನ ಹತ್ತು ಮಾರ ಒಂಜೆ ಶಬ್ದ ಅಂದ ಏನು ಹೂ ಮೂರು ಕೇಸ್ ಅವು ಪಾಡೋಣ ಸಜ್ಜಿಗೆ ಉಪ್ಪಮ ಸಜ್ಜಿಗೆ ಅದಿಗ ಅಂಚ ಪೊದು ಫಿಕ್ಸಾಂಡ್ ಪೊದು ಫಿಕ್ಸ್ ಆದ್ ಎಂಗಲ್ಲ ದಿಬ್ಬಣ್ಣ ಬಿದ್ದಣ್ಣಿ ಒಲ್ತು ಗೊತ್ತುಂಡಿ ಹೊಲ್ತು TMA ಪೈ ಹಾಲ್ ಹಿಡ್ದು ಮಲ್ಲ ಹಾಲ್ಡ್ ಮದ್ಮೆ ದಿತ್ತಾರ ಅಂಜಣ್ಣ ಇತ್ತನಿಗಿಲ್ಲ ಅಪಗ ಹಾಲಿಡ್ ಮದ್ಮೆತ್ತು ಆ TMA ವೆಲ್ಲ ದಿಬ್ಬಣ್ಣ ಅಲ್ತಿರ್ದು ಪಿದ ಹಿಡ್ದು ಪಿದಾಟ್ ಬೊಕ್ಕ ಮದ್ಮೆ ಕಾಶಿ ಸದ ನೋಡಿ ಬೊಕ್ಕ ಅಲ್ತದಾನೆ ಬಿದ್ದಾಡ್ ನೀವು ಅವು ಫೋಟೋಕ್ ಬ್ಯಾಕ್ ಗ್ರೌಂಡ್ ಎಡ್ಡೆ ಬರ್ಪುಂಡದ್ದು ಡಿಎಂಎ ಬೈಡ್ ದಿಪಾನ ಬಿದಾರ್ದ ಅಂಚ ಉಪ್ಪುನಾಗ್ಲೆ ಮಂಗ್ಯ ಮಾಡ್ದು ನೀವು ಅಂಚ ಮದ್ಮೆ ಪುರಾಂಡ್ ಫಸ್ಟ್ ನೈಟ್ ಬೇರೆ ಇತೋರ್ತು ನನ್ನ ಕೇಸಿಗೆ ಬೈಜ್ಜೆ ಫಸ್ಟ್ ನೈಟ್ ಬತ್ತೆ ಕೇಸ್ ಇತ್ತು ಸ್ಟಾರ್ಟ್ ಇತ್ತೆ ಬತ್ತಿನೇ ಯಾನ್ ಮೂಲು ಸಮ ಎಂಟ್ರಿ ಮಾಡ್ತು ಫಸ್ಟ್ ನೈಟ್ ಒಂದು ಯಾನ್ ಮೂಲೆಯಲ್ಲಿ ಒಲ್ಲ ಓಡೆ ಮಟ ಬರೇ ಯಾನ್ ಸಜ್ಜಿಗೆ ಇಡಲ್ಲ ಮಾರ್ರೆ. ಸಜ್ಜಿಗೆ ತಾನು ತಿಕ್ಕೊಂಡು ನಾವು ಸಜ್ಜಿಗೆ ತೋರ ಸಜ್ಜಿಗೆನೆ ಅಂದಂದು ಅದು ಹೆಚ್ಚಿನ ಕತೆಗೆ ಇಲ್ಲಿ ಫಸ್ಟ್ ಎಂಟ್ರಿ ಬೊಂಬೆ ರವೆಂಡ್ ಅಂತ ತಿಳ್ಕು ಫಸ್ಟ್ ನೈಟ್ ಬರ್ತಾರ ಫಸ್ಟ್ ನೈಟ್ ದಾನಿ ಮೂಲ ಬಂದು ಏನಂದು ಚಿನ್ನ ಮುನ್ನ ಬಂಗಾರ ರನ್ನ ರಡ್ಡ ಬುಡಿಯಲ್ಲ ಕುದುರೆ ರಡ್ಡ ಬುಡಿಯಲ್ಲ ಇಟ್ಟು ಓ ಚಿನ್ನ ಮುನ್ನ ಬಂಗಾರ ರನ್ನ ರಡ್ಡು ಬಿಡ್ತಾರೆ ಓ ಪಂಪಲ ಜನ ಹೆಚ್ಚಿನ ಗದ್ದೆ ಬರೆ ಪುನಿ ಕವಿಕಲ್ ನಗುಲ್ ದಾಯಿ ಮಾರೆ ಮೂಲು ಮೋಕೆಡ್ ಬಂದ್ ಪುನಾಲ್ ಕನ್ನ ಜನ ಮಂಗ್ಯ ಅಲ್ವಾ ಚಿನ್ನ ರನ್ನ ಗಿನ್ನ ಬಂದು ಇತ್ತಿನ ಬಂಗಾರ ಪೂರ ಉಲೆ ಬತ್ತು ನಾನು ಪೂರ ಪೂಜಿದಾತುಂಡು ಚಿನ್ನ ರನ್ನ ಚಿನ್ನ ಬಂದು ಇತ್ತ ಕಣನೆ ಚಿನ್ನ ಹುಷಾರಿಲ್ಲ ಅಲ್ಲಿ ಕುದುರೆ ಆವಿಡ ಬೊಕ್ಕ ರಡ್ಡು ದಿನಡು ಬೊಕ್ಕ ಮೊಲ ಬರ್ತಿದೆ ಮೋಲ್ನ ಕೂಡ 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 ಖರ್ಚಿದ ತಾದಿ ಕೂಡ ಬಂಗಾರು ಗಿಂಗಾರು ಎಂಕಿ ಎಂಚಿನಾಡಲ್ಲ ಕೊರಡು ಕಣನಂಡಕ್ಕೆ ಅನ್ನಂದು ಬೊಕ್ಕ ಎನ್ನ ರಡ್ಡು ಕಾರ್ ಇತ್ತು ದತ್ತಕಾರ ಬಲತ್ತಕಾರ ಒಂದು ಕಾರ್ ಹತ್ತಿ ಉಡುಪುನ ಕಾರ್ ರಡ್ಡು ಕರಿತು ರಡ್ಡು ಕಾರ್ ಇತ್ತು ಓ ಒಂಜಿ ಪೋರ ಒಂಜಿ ಬರ್ರಿ ಒಂಜೆ ಹೆಂಗೆ ಬಾಡಿಗೆ ಒಪ್ಪನೆ ಅವ್ಲ ಮೂಲ ಬುದಾರ ಕಾರ್ ರಡ್ಡು ಕಾರ್ಲ ಹುಷಾರು ಬೊಕ್ಕ ಒಂಜಿ ವರ್ಷ ಹೊಡೆದು ಬೊಕ್ಕ ಮೂಲ ಆನಿವರ್ಸರಿ ನಿನ್ನ ಎನ್ನನೇ ಎರಡು ದಾಲೇಜ್ ಒಂಜಿ ಇಲ್ಲಿ ಮಾತ್ರ ನಿನ್ನ ಬುದಾಡ ಎನ್ನ ಬುದಾಡಿಜ್ಜಿ ಮೋಲು ಅಡೆಗೆ ನೈಸ್ ನೈಸ್ ಮಲ್ತದ ಮೋಲ್ನ ಬುದಾರ ಇಲ್ಲ ಬುದಾರಡೆ ಸತ್ಯ ಬಂದ್ಪೆ ಪೆನ್ ಬರ್ತೀನಿ ಸತ್ಯ ಬಂದ್ಪೆ ವಕೀಲರೇ ಸತ್ಯನೇ ಮಾಡೋದು ಹೆಂಗೆ ಗಡಿ ಗಡಿ ಸತ್ಯ ಅನ್ಭವ ಸುಳ್ಳೆ ಮಾಡೋದು ಇತ್ತೆ ಎನ್ನ ಬುದಾರ್ಲ ಎನ್ನ ಬುದಾಡಿಜ್ಜ ಅಯ್ಯೋ ದೇವರೇ ಅವು ಮೋಲ್ ಬಾಲ್ಯದ ಬುದಾರ್ದ ಎದುರು ಸೇರ್ಪದ ನಿನ್ನ ಬುದಾರ್ನ ಎನ್ನ ಬುದಾರ್ ಬಾಲ್ಯದ ಬುದಾರ ಬಾಲ್ಯದ ಬುದಾರ್ ಲಾವಣ್ಯ ನಿನ್ನ ಬುದಾರ್ ಎನ್ನ ಬುದಾರ್ ಇಮನ ಬುದಾರಿ ಮೇಡಜ್ಜಿ ಬಾಲದ ಬುದಾರ್ ಮಾಡ್ಬಾರ್ದು ಬಾಲ್ಯದ ಬುದಾರ್ ಮಾತ್ರ ಎರಡೈತೆ ದಾಲೇಜಿ ವಕೀಲರೇ ನಿಲ್ಲತ್ತೆ ಕಂಪ್ಲೀಟ್ ಹೆಂಗ್ ಬುಡದಿ ಬೊಡ್ಚಿ ನಿನ್ನ ಸಮಸ್ಯೆ ಅಂಚಿನ ವಕೀಲರೇ ಯಾನ್ ಪಂತ್ ನೆಂಚಿನ ಮಂಡ ಎಂಕ್ 40 ಲಕ್ಷ ಪರಿಹಾರ ಓ ದೇವರೇ ವಕೀಲರೇ ನಾನು 40 ಲಕ್ಷದ ಪರಿಹಾರ ಲಿವರ್ ಕಾವಿ ಮನ 40 ಲಕ್ಷದ ಪರ್ದ ಸೈಕ್ಮನ ಮಾರೆ ಪರಿಹಾರ 40 ಲಕ್ಷ ಕೊರ್ಪನ ಅತ್ಯಾರ ಈ ನಿಮ್ಮನ ಇಟ್ಟಲ್ಲ ಮಾರಿ ಐ ನಿಮ್ಮನ ಮಂಡಾಂಡ ಪರಿಹಾರ
ಆಯ್ತು ರೇಸ್ಕೊರಲ್ಲ ಪರಿಹಾರ ಪರಿಹಾರ ಯಾನ್ ಬರೀ ಹೆಚ್ಚಿಪಡು ಪರಿಹಾರನೇ ಚಿನ್ನದಾದ ಸಮಸ್ಯೆ ಅಮ್ಮ ಎನ್ನ ಸಮಸ್ಯೆ ಉಂಡು ವಕೀಲರೇ. ಗೊತ್ತಾಪು ಹಲೋ ಅಂದ್ಯಾನ ಫಂಕ್ಷನ್ ಸ್ಟೇಜ್ ಫಂಕ್ಷನ್ ಸ್ಟೇಜ್ ಫಂಕ್ಷನ್ ಮಣ್ಣು ಮಾಡ್ಲಿ ಮೂಲು ಸ್ವಯಂಜಿ ಮೂಲು ಸ್ವಯಂಜಿ ಮೂಲು ಸನ್ಮಾನ ಉಂಟು ಸ್ಟೇಜ್ ಫಂಕ್ಷನ್ ಅಂದ ಮಾಡ್ಕೊಂಡು ಕೇಸ್ ಹ್ಯಾಂಡಲ್ ಮಾಡ್ಕೊಂಡು ಇದೇ ಬೋದು ಹಾವು ಮಾರೆ. ಇದೇ ಪೋಯ ಮರ್ಯಾದೆ ಉಂಟು ಮಾರೆ ಏರೇ ಬಾತಿಯರು ಮರ್ಯಾದೆ ಕುಟುಂಬದ ಕೊರ್ಪು ಎಂಗುಲು ಕೊರ್ಪು ಇದೇ ಪೋಯ ದಾದ ಸಮಸ್ಯೆ ದಾದಮ್ಮ ಸಮಸ್ಯೆ ಒಂಜ ರಡ್ಡ ವಕೀಲರ ಗೊತ್ತಾಪು ಹೆಚ್ಚಿನ ಕಾಟ ಕಾಂಡ ಪತ್ಪಿನಿ ಅಂದಯ ಪುಲ್ಲ ಗಂಡ ಕಾಂಡೇನು ಆಚಾರ ಗಂಟೆಗಿಂದು ಆಚರೆ ಆಚರ ಗಂಟೆ ಬರ್ಪುಂಡು ಅಂದು ವಕೀಲರು ಇರ ಗಂಟಲ್ದ ಇರ ಗಂಟಲ್ದ ವಕೀಲರು ಏನು ಸುಳ್ಳು ಪಂಪುಜಿ ಇಚ್ಚ ವಕೀಲರು ಬಿಲ್ಬಾನ ಎನಕುನ ಗೊತ್ತಾ ಅದು ಗೊತ್ತುನೆ ಆಚಾರ ಗಂಟೆಗೆ ಪರ್ನ ಎಂಚಾವಿ ಯಾ ಬೊಕ್ಕಲ ಪಂಡ 7 ಗಂಟೆ ಒಂಜಿ ಗಟ್ಟಿ ಎನ್ಮ ಇಡ್ಲಿ ತಿಂದು ಬೊಕ್ಕ ಬರ್ತಾನೆ ಪರ್ಲಿ ಎಂದು 1 ಗಂಟೆ ಬೊಕ್ಕ ಮೇರ್ ಕೇನ್ವೇರ ಹಿಡ್ದ ಆಚಾರ ಗಂಟೆಗೆ ಬರೋಲಿ ಮೊದಲನೇ ಬರ್ಲಿ ಕಾಂಡೆ ಬರಬಲ್ಲಿ ಡ್ರೈ ಪಾರ್ಪು ಬಡ್ಚಿ ಬಂಜಿರ್ದಲ್ಲ ಇತ್ತದ ಫರಾಡು ಅಂಚ ಆತೇನ ಆತೇನ ವಕೀಲರು ಕೂಡ ಮೀಪುಜಿ ವಕೀಲರು ಅದು ಅನ್ಪಯ್ಯ ಒಂಜಿ ನಾದ್ವಿರ್ದಲ್ಲ ಪೋಪೆಂದು ನಾನು ಎక్కడ ಜೆಲಿ ಸೈದಿನ ನೀನು ಒಂತೆ ಒಂತೆ ಅಮಾಸಾರಾಮನ್ ಪೊಚ್ಚಿ ಇನ್ನೇನೇನು ಪೂಜೆರು ದಾನೆ ಮೀ ಪೂಜೆರು ದಾನೆ ತಿಂಗೋಲ್ ಬರ ಮೀಪುನಿ ದಾನೆ ದಾನೆ ಎಂಚಿನ ಮೀಪುನಿ ಬೊಕ್ಕಡೆಜ್ಜಿದ ಬಿಜಾಪುರ ಬುರ ಅವ್ಲು ನೀರಿಜ್ಜಿ ಗೊತ್ತುಂಡೆ ಪೋಲು ಅವ್ಲು ಅಲ್ತಗುಲು ಪಟ್ಟದ ಕಲ್ಲ ಐವಳ್ಳೆ ಅಕುಲ್ ಬುರ ಮೀಪುಜೇರಿ ವಿಜಯಪುರಾಡು ನಿನ್ನಿಲ್ಲೋಲು ಎನ್ನ ಮೂಲ ಪದವಡು ಪದಾವ್ ನೀರು ಸಂಕಡನ ಮಾರಾಯ ಬಿಜಾಪುಡಿತ್ಲಕ ಮಲ್ಪ ಮಾರ ಮೀಲೆ ಸ್ಟೋರಿ ಬಂದು ಇವನಿ ಮೇಲೆ ಯಾನ್ ಅಂತರ್ಜಾಲ ವರಿಪವನ್ ಅಂತರ್ಜಾಲ ಒರಿಪವನತ್ತಿ ಅಂತರ್ಜಾಲ ಒರಿಪವನಿ ಸೈತು ಗೊತ್ತೆ ವಾಸನೆ ಬನ್ ಬನ್ ನಾನು ಎಲ್ಲಿ ಸೈದಿನ ಗುಡ್ಡೆಡ ಆನಮ್ನ ನೀರ್ ಬರ್ಪು ಮೇರೆ ಮೀರ ಸನ್ನಿ ಮೇರೆ ಬನ್ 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 ಎಂಕ್ ನಾದು ನೆಟ್ಟು ಮೇರೆ ಕೈತಲ ಪೋಯರ ಬುಜಿ ಬೊಕ್ಕ ಹೋಗು ಜನ ಕಾಯ್ತಲ್ಲ ಬೊಕ್ಕ ಮುಂಕು ಓ ಕುದುರೆ ಗುಣನ ಮಾರೆ ಬನ್ ಬನ್ ಆತೇನ ಒಂಜಿ ಜೆತ್ತು ಸೈಯರೆ ಎಜ್ಜಿ ವಕೀಲರು ಹೌದಾ ಅದಕ್ಕೆ ಅರ್ಥ ಉಂಡ ಎಂಚ ವಕೀಲರೆ ಎಂಚ ಜೊತ್ತು ಸೈಯರೆ ಸೈತು ಬಗ್ಗೆ ಜಪ್ಪನೈತಿ ವಕೀಲರೆ ಇರ ಕಂಟ್ಲ ಕಣ್ಪೇನ ಸುಲ್ವನ್ಪಿನತ್ತು ವಕೀಲರೆ ಹೆಂಗ್ ಗೊತ್ತಾಗ್ಬಿಡು ಒಂಜಿ ಎಂಚಿನ ಒಂಜಿ ನೆಮ್ಮದಿರು ಜೆಪ್ಪೆರುಂಡ ಮೇರ್ನ ಕೈತಲ್ಲಿ ನಾನು ಬಿಡು ಜನ ಇಜ್ಜಿ ಕಾಣೆ ಉಂಟ ಕುರೆಪುನಿ ಅವತ್ತಿ ಕುರೆಪುನು ಗೊತ್ತುಂಡಿ ಎಂಕ್ ನಿದ್ರೆನೆ ಬರ್ಪುಜಿ ಉರೇತನ ನಿದ್ರೆ ಬರ್ಪುಜಿ ಬಾರಿ ತಕ್ಕೆ ಹೆಂಗ್ ಅಭ್ಯಾಸ ಯಾಂಬೊಕ ಬೆಚ್ಚಡುಂಡತೆ ಅಪ್ಪೆಲ್ಲ ಗುಯಿನ್ ಎಡ್ಡೆ ಅವಳು ನಿದ್ರೆ ಬಂದ ಇಜ್ಜಿ ವಕೀಲರೆ ಅವಳ ಬಜ್ಜ ಅವ್ರು ಬೈದಿನಿ ಇಜ್ಜಿ ಹೌದಾನೆ ಬೈತಿ ಅಲ್ಪ ಎಂಕ್ ಮೂಲ ಕುರೆಪುನತ್ತ ಅಭ್ಯಾಸ ಅದು ಗೊತ್ತು ಮೋಲ್ ಲೆಕ್ಕ ಸಟ್ಟೆ ಆತೋಲು ಅವಳು ಸಪ್ತ ಇದ್ದಿರಾಳೆ ನಿದ್ರೆ ಆರ್ಪುಜಿ ಅಂದ ಅವಳು ರಡ್ಡು ದಿನ ನಿದ್ರೆ ಬೈಜಿ ವಕೀಲರೆ ಬೊಕ್ಕ ದಾದ ಮಲ್ತ ಬೊಕ್ಕ ಒಂಜಿನ ಪಿದ ಇತ್ತಿನ ನಾಯಿನ ಉಲಾಯ್ ಕಂತ ಜೆಪುಡೆ ನಿನ್ನಟ್ಟು ಅವು ಕುರೆಪುಂಡು ಕುರೆಪುನತ್ತೆ ರಾತ್ರಿ ಮಲ್ಲಿಗ ಅಂಡೆ ಖರ್ಚು ಅಂದಿನ ಅಪಗಣ್ಯ ಯಾನ್ ನಾಯ ಮಾರೆ ಯಾನ್ ನಾಯ ಇವತ್ತು ನಾಯಿಲ ಕಾಣತೈತೆ ಈ ನಾಯತ್ಯ ಜೈದಿನ ನಾಯಿ ಬರಿಟ್ಟು ಬನ್ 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 ಮೇತಲ ಸಮಸ್ಯೆ ಉಂಡಮ್ಮ ಆತೇನ ವಕೀಲರೆ ಹಿರಿಯ ಕಂಟಲ್ದೆ ವಕೀಲರೆ ಇರೇ ಗಡಿ ಗಡಿ ಕಂಟೆಲ್ ಕೊನಪನ ಹಿಡ್ದು ಕರ್ತು ಕೊರ್ಲಿ ಅಲ್ಪನ ಮುಟ್ಟಲ್ಲತೆ ಕೈತಳ್ಳಿ ಹೆಚ್ಚಿನ ಮೂಲ ತಾರೈ ಮುಟ್ಟುನ ಮಾರೆ ಅಲ್ಲೇ ಕೊಂಚ ಅರ್ಪು ಏನ ಮುಟ್ಟಾಡಿದಿರ ಅಂಚತ್ತಿ ಸತ್ಯ ಪನ್ನಗ ಮುಟ್ಟೋಡತಿ ಅಂದಪ್ಪ ಅದು ಆಜ ಬನ್ ಆಜ ಪಡ್ನ ನಿನ್ನೆ ವಕೀಲರೆ ಎಂಗ್ಲ ಬರಿತಿಲ್ಲದೆ ಸೇಕರೆ ಉಳ್ಳತಿ ಅಂದು ఆయన పూత బేరై ಹಾ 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 సత్య అనిపి ఆయన పూత బేర ఆయన బొడిది నుంచి పూటే ముర్కవేందు ಅಂದ అంది ఎంత మోకే మల్పి బొడికి ಇಕ್ಕ ಮುರ್ಕಾರ ಅಪ್ಪಜಿ ಅಂಚ ನಿಕ್ಕಲ ಪೂತ ಬ್ಯಾರ పూత బేర ನಿನ್ನದ ಆಯ್ ಬುಡೆದಿನ ಪೂಟೆ ಮುರ್ಕಾವೆ ముర్కవే ನಿನ್ನೋಯ್ತು ಬೇರ ಎನ್ನ ಮುಂಚಿದ ಬುಡಿತ ಬ್ಯಾರ ಮುರ್ಕಾರ ಆಯ್ತ ಮೊಲೆನ್ ಮುಂಚಿದ ಬುಡಿಟ್ ಮುರ್ಕಾರೆ ಆಪುಂಡ ಮೊಲೇನ್ ಮುರ್ಕ ಇಂಜಿನ ಮಾರ ಬಂದ್ಬಿಡೇನ ಮಾರ ಮುರ್ಕಾದ ಬುಳೋಡು ಮೊಲೆ ತವಾಟ್ ಮಾರಿ ಅಂಚ ಮತ ಆಪುಜಿದೆ ಆಪುಜಿ. ಮಾತ ಬಿಸಿನೆಸ್ ಅಂಚೆ ಎನ್ನ ನೀರ್ದ ಬ್ಯಾರಲ್ಲ ಉಂಟು ನೀರು ಮುರ್ಕಾಂಡ ಮೊಲೆ ನೀರು ಓಯ್ಜೋಲ ಮೊಲೆ ನೀರು ಮುರ್ಕ ಬಂದ ಒಂಜಿ ಗಮ್ಮತ್ತುಂಡು ವಕೀಲರ ಬನ್ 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 ಇವನ ನೀವು ಮತ್ತೆ ಒಂದು ಒಂಜಿ ವರ್ಷ ಪಿರೋದ ಘಟನೆ ದಾದೆ ಗೊತ್ತುಂಡೆ ನಮ್ಮ ಜೀವನ ಬೇಸರ ಅಂಡ್ ಜಿಗುಪ್ಸೆ ಅಂಡ್ ನಮ್ಮ ಸೈಕ್ ಅಂದ್ರೆ 2 ಜನಲ ಪೋಯಿ ಇರುವೆಲ್ಲ ಒಟ್ಟ ಇರುವೆರ್ಲ ಮೊನ್ನೆ ಮಂಗೆ ಮಲ್ತು ಲೆತ್ತೋಯ್ನೆ ತುದೆ ತಡೆ ಲೆತ್ತಂಬೋಯ್ ಮಂಗೆ ಮಲ್ತು 1 2 3 ಬನ್ನ ಲಾಗಿಗ ಬನ್ನಿ ಇರುವೆರ್ಲ 1 2 3 ಬನ್ನಿ ಯಾನ್ ಸೀದೆ ಇಲ್ಲ ಅಲ್ಲೇನ್ ಕೇಳ್ತಿ ಇಲ್ಲ ಮತ್ತದು ಪರ್ದು ಜೌದೆ 12 ಗಂಟೆ ರಾತ್ರಿಗೆ ಟಕ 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 ಬಾಕಿಲ್ ಬಿಟ್ಟು ಒಂದು ಏರೋ ಇಂಥ ತುಟ್ಟು ಪೊಲೀಸ್ ಆದ ವಿಷಯಕ್ಕೆ ಏನೋಡುದು ಪುರ್ಸೊತ್ತಿಜ್ಜಿ ಹೋಯ್ತಂಬೋದು ಸ್ಟೇಷನ್ ಬಂದು ನಿರ್ಮಲವಾಡಿ ಅದು ಪೊಲೀಸ್ ಹೋಗ್ತಾನೆ ಬೈದು ನಾವು ಅವು ಕಂಪ್ಲೇಂಟ್ ಕೊರ್ನಿಗೆ ಕಂಪ್ಲೇಂಟ್ ಮೋಲೆ ಮೋಲ್ ಮೀನೊಂದು ಆ ಸೈಡ್ ಬೈದು ಮೀತರ ಕೂಡ ರಡ್ಡು ಕೇಸ್ ಎನ್ನ ಮಿತ್ತು
ಸ್ಟೇಷನ್ ನೆಲ ಸರಿ వచ్చే ಇರತ್ತೆ ಮೋಲ್ ಚಂಡಿ ಅದು ಇಡೀ ಸ್ಟೇಷನ್ ಇಡೀ ನೀರು ಸ್ಟೇಷನ್ಗೆ ನಾನು వచ్చే ನೀನು ಪಾಪ వచ్చేయని అంచ. ಅಡ ಬಾರಿ ಹುಷಾರು ಮೀನು ಬತ್ತ ಮೇಲೆ ಕೇಸ್ ಅದ ಇತ್ಯಾನು ಇಂಚ ಕೆಲವು ಕೇಸ್ ಆತಲ್ಲ ಅಲ್ಲ ಎಂಟ್ರಿಂದ ಮಾಡ ವಕೀಲರೇ ಇರ್ನ ಬಿಟ್ಟು ಇದ್ಲ ಡಿವೋರ್ಸ್ ಕೊರ್ಮೆ ಓ ಇತ್ತೆ ಮಕ್ಕಳು ಮಂತ ಇಡಿ ಎಡ್ಡೆಂಡು ಸೇ ಅಂಚ ಪೂಜೆ ಮಾರೆ ಅವು ಡೈವರ್ಸ್ ಅವಡೆ ಎಂಕನ ಈ ಒಟ್ಟಾರೆ ಹೂ ಕೇಸ್ ಎಂಕ ಬಾಳು ಚಗಲಿದ್ರೆ ಮರೆದಿಗೆ ಪೂಜೆ ಮಾರೆ ಇಪ್ಪಡ ಮನೆ ಮನೆ ಜನ ಇಂಜಿನಿ ಬೇರೆ ದಾದಾಂಡು ಕಂಡಕ್ಟರ್ ಬ್ಯಾಗ್ ಬತ್ತತ್ಲೆಕ ಸೈಡ್ ದಾದಾಂಡಿ దాదాండి బూరియారా ಯಾನ್ ಮಾರೆ ಬಿದೆ ಪೋತುನತೆ ಫೋಂಡು ಬತ್ತಿರನ್ನು ಹಾ ಹಾ పోదు తండసు పోదు పడకే మైపుగా ఇంక దిక్కు జారదు ఉంటువేనే ఒల్ತು ಫೋಂಡು ನಿಂದಿಜ್ಜಿ ಮಾರೆ ಪೆಟ್ಟು ನೀರು ಹಾಕಿನಿ ಹಾಕಿನೇರಿಯಾ ಅವ ಅಗುಲೆ ಊರ್ದವ್ರಿಯ ಓ ದೇವರ ಹಾಕಿ ಬಿದೆ ಎದ್ದಿದ್ದೀರಿ ಸೀಸಿಗೆ ಮಾಡು ತೂತೆ ಮಾರನು ಈಚಿಗೆ ಮರ ಬಿದೆ ಹೆಣ್ಣು ಮಾರೆ ತಂಡಸ್ತ ಉಲ ತಂಡ ಸುಲ ಕಾತುಕೊಳ್ದಿನ ಆಕಾರ ಆಗಲು ಗೋತು ಮಾರೆ ಯಾಂಬೋದು ಪಡಕೆ ಮೈದಿಜ್ಜಿಯ ಪಡಕೆ ಬರ್ ಉಂಟುದು ಮಾತ್ರ ಜನ ಪಡ್ಕೆ ಮೈತಿ ಜಾರ ಪಡ್ಕೆ ಮೈತಿ ಜಾರ ಪಡಕೆ ಮೈದೆ ಎಂಚ ಮೈತಿ ಆಗುಲೆ ಉಂದಿ ಬೇಟಿಗೆ ಆಗುಲೆ ಪಡಕೆ ಮೈ ಬದಿರ್ ತುಲ ಒಂಜೇ ಪೆಟ್ಟಿನ ಮೈ ತಂದಿದ್ದು ಜೋಡು ಒಂಜೆ ಪೆಟ್ಟಿಟ್ಟು ಮೈತೊಂದೆ ಮೂಗು ಮುಚ್ಚು ಬರ್ದು ಅರ್ಥ ಮಾಡ್ತೀರಿ ಮಾರೆ ಶಂಕು ಯಾನನ್ನು ಬರ್ಬೇಕ್ಲೆ ಯಾನನ್ನು ಮುಲ್ಕುಲ್ ನೋಡುದು ಇಜ್ಜಿ ಅದಾನೆ ಯಾನ್ ಪೋಪೆ ನಿಂಗೆ ಬೆಡ್ತಿಂದ ಅಭ್ಯಾಸ ಆಗತ್ತೆ ಯಾನನ್ನ ಪೋಪೆ ಅಣ್ಣ ಪೆಡ್ದಿಂದ ಅಭ್ಯಾಸ ಬಂದು ಈ ಏರಿಯಾದಾಗಲು ಹಾಕಿನತ್ತ ಅಣ್ಣ ಆ ಏರಿಯಾದಾಗಲು ಕಾತೊಂದುಲ್ಲ ಆಗಲ್ಲ ಬಾಕಿಂಡು ಸೇವೆ ಮಾಮೂಲಿದ ಸ್ವಾಮಿ ದೈವಲೆ ಎಂಕ್ ನಾನು ಎಲ್ಲ ಊರ್ದಾಗ್ಲು ಹಾಕಿ ಜೇರಿಂದಾಂಡ ಐನ್ ಕೋರಿನ ಯಾನ ನೆಕ್ಸ್ಟ್ ಅಗೆಲು ಕೋರ್ಪೆ ದೈವಲೆ ಸ್ವಾಮಿ ಮರಕ್ಕೆ ಬಂದೆ ಬರ್ಪೆ ನೆಕ್ಸ್ಟ್ ತಮ್ಮಿಲದ ನೆನಪಲ್ ಐನ್ ಕೋರಿ ಎಕ್ಸ್ಟ್ರಾ $1 ಬರ್ಪೆ ಆಕುಲ ಹಾಕಿನ ಬಾರಿ ಖುಷಿ ಅಂಡ್ ಪಾಪಯ ತಮ್ಮಿಲಗ ಐನ್ ಕೋರಿ ಎಕ್ಸ್ಟ್ರಾ ಕೋರಿಗೆ ಕೋರಿ ನಿಂಗು ನೈಟಿ ಇಲ್ಲ ಅಂಜ ಒಂದು ವಕೀಲರ ಒಂದು ಲಾಸ್ಟ್ ಪನ್ಪುನೆ ಪನಂ ಎಂಕ್ ಬೊಡೆದಿ ಬೊಡ್ಚಿ ವಕೀಲೆ ಎಂಕ್ ಬೋರ್ಡ್ ಎಂಕ್ ಬೊಡ್ಚಿ ಎಂಕ್ ಬೋರ್ಡು ಎಂಕ್ ಬೊಡ್ಚಿ ಎಂಕ್ ಬೋರ್ಡೇ ಬೋರ್ಡು ಈತ ಕರೆಕ್ಟ್ ಪನೋಡಿ ಎಂಚಿನ ಕರೆಕ್ಟ್ ಪಲ್ಲೆ ಮಾರ ಎಂಟ್ರಿ ಮಾಡ್ಕೊಡಿದ್ದಾವು ಎಂಟ್ರಿ ಮಾಡ್ಬೋಡಪ್ಪನ ತುಲ ಅಲ್ಲಿಗೆ ಬೋರ್ಡ್ ಬಂದಿಲ್ಲ ಬುರ್ಚಿ ಬಂದಿಲ್ಲ ತಪ್ಪು ಅಂತಂದಿಲ್ಲ ಅವಳಿಗೆ ಎಂತ ಬೇಕು ಹೇಳಿ ನಿಕ್ಕಿತ ಕಡಂಜೆ ಬೋರ್ಡ್ ಕನ್ನಡ ಎತ್ತು ವಕೀಲೆ ಮುಖದ ಬೋರ್ಡ್ ಮೇರ ಪಾಲ್ದೊಂದು 5 ಎಕರೆ ಜಾಗೆ ಉಂಟು ಅವು ಹಾಲು ಎಕ್ಕಡೆ ಬೋರ್ಡ್ ಬನ್ನಾಗ ಕಡಂಜನೆ ಬೋರ್ಡ್ ಉಂದು ಮಾರಿ ಹಾಲು ಜಾಗದ ಪಾಲು ಬೋರ್ಡ್ ಬರೇ ಸಾಕಂಡಪ್ಪ 5 ಎಕರೆ ನೂಲೆ ಓರ್ಮಂಡೆನ ಫ್ಯಾಷನ್ಗೆ ಎಂಚಿನ ಫ್ಯಾಷನ್ ಸಾವದ ಭಾಷಣ ಉಬಾಡ್ ಪಿಂಡ ಬತ್ಲ ಕೊಡು ಒಲ್ದು ಗುಂಟು ಮಾಡ್ದಿ ಪಿಂಡ ಬಿಟ್ಟು ಬತ್ಲಾಗ ಮಾರಿ ಪ್ಯಾಷನ್ ಎಂಚಿನ ಫ್ಯಾಷನ್ ಗೊತ್ತು ಜವ ಸೈಡ್ ನಕಲ್ ಇಷ್ಟ ಕೆಲವರು ಕುರ್ಬುಗಿಸುವರು ಕುಂಟುಬಾಡ ಹಾಕೊಂದುಂಡು ಬೇಜಾರಾದ ತಾವು ಶೈನಿಂಗ್ ಹಾಕೊಂಡು ಮಂಡ್ಯಕ್ಕೆ ರಿಫ್ಲೆಕ್ಟರ್ ಹಾಕೊಂಡು ಅಲ್ಲೇ ನಿಂಚನ ತೂಪಲ ಅದ ಹೆಂಗ್ ಬಿಡಿದ್ ಬಿಡ್ತಿ ಯಾನ್ ಪನ್ಪಣಿಗೆ ಮಕ್ಳರೆ ವ್ಯಾಪಾರ ಸಂಸಾರ ಪನ್ಪಿನ ಅನ್ಯೋನ್ಯತೆ ಬೋಡು ಅಣ್ಣನೇ ಬಿಡಿದ ಅಂಡರ್ಸ್ಟ್ಯಾಂಡಿಂಗ್ ಮಾಡು ಫೋನಾಗ ಆಸ್ತಿ ಕೊನಪನದೆ ನಿಕುಲು ಅಂದದೆ ఒక ಬನ್ನಾಗ ಆಸ್ತಿ ಕನದಾರ ಮಕ್ಳು ಫಂಡ್ ಅರ್ಥ ಜೀ ವಕೀಲರೆ ಏಪಲ ಸಂಸಾರ ಪನ್ಪಿನೇಟು ಒಂಜಿ ಸೊನ್ನೆ ಜಾರಂಡಲ್ಲ ಸಂಸಾರ ಪನ್ಪಿನ ಸಸಾರ ಹಾಕೊಂಡು ಸಂಸಾರ ಏಪಲ ಸಸಾರ ಅವರ ಬಲ್ಲಿ ಕೈ ಬತ್ಲೆ ಕೈ ಬತ್ಲೆ ತಿರ್ಗಾಲೆ ಪತ್ತನೆ ಒಂದು ನಿಮಿಷ ಕಾಲ್ ಬರ್ತದೆ ಹಲೋ ಹಾಂ ಪಲ್ಲೆ ಹೋಗ್ಲಿರ ಸರ್ ಪಲ್ಲೆ ದಾದಾಡು ಹಾಂ ಮುಗ್ಗಿಡವು ಒಂಚಾಡು ಕೇಸ್ ಅಂಚಾಡ ಹಾಂ ಕೇಸ್ ಈರ್ ಬಾರಿ ಲಕ್ಕಿ ಇಲ್ಲರು ಈ ಸರ್ತಿ ಈ ತಿಂಗಳ ಮಾಡಿ ಐನ್ ಕೇಸ್ ಪಾಸಂಡು ಇನಿ ಬೇರೆ ಬೇರೆ ಕರೆಕ್ಟ್ ಕೇಸ್ ಒಂಜಿ ಅಲ್ಪ ಎಂಚಾಂಡ ಅಂಚಾಂಡ ದೇವ್ ಆಗಲ್ಲ ಅಂಚಾಂಡ್ ಇಂಚಾಂಡ ಮಾನ ಮೊಗಲ್ ಜನ ಒಟ್ಟಾಯರ್ ಎಂಚ ಹಾಕಿಲಾರೆ ಮೊಗಲ್ ಜನ ಮೂಲ ಒಟ್ಟಾಯರ್ ಅವ್ರು ಎಂಗುಲ್ ಜನ ಬೇತಾಯ ದಾದಿ ಏಕಲ್ಲ ಡೈವರ್ಸ್ ಆಣ್ಗೆ ನಮ್ಮ ಇತ್ತ ಸುದ್ದಿತ್ತೇನ್ರಿ ನಮಸ್ತೆ ಸುದಿತ್ ಅವರ ಕನ್ಫರ್ಮ್ ಅಲ್ತಾನೆ ರಾಮ ಅವ್ರು ಪಾಟ್ ಜೇರಾರು ಅವು ಚೇಂಜ್ ಮಲ್ಬಗ ರೋಲ್ ಮಲ್ತಾನ ಅಡಿಗೆ ಇಡವತ್ ಕುಲಿ ಸರಿ ಅಪ್ಸುನಿ ಅವಳೆ ಕೊರಡ ಬಿರು ಮೂಲೆ ಅವಳೆ ಕೊರಡಿ ಬೊಕ್ಕ ನಿಕ್ ಏನ ಪಾತ್ರೆ ತನ ಮೂಲೆ ಅಲ್ಪಾಡ್ದ ಹಣ್ಣು ಅವು ಏನ ಪಾತ್ರೆ ನಾಡಿ ಅಕ್ಕರ ವಕೀಲಡೆ ಪಾತ್ರ ಅವಳೆ ಪಾತ್ರ ನಾನು ಮೂಲ್ಕುಲ ಈ ನೆಕ್ಕೇನೆ ಬರ್ತೀನಿ ಈ ಟೋಪನ್ ಪಾಡಿಯ ಸಾವು ನಿನ್ನ ನಿನ್ನ ಮಲ್ಲ ಒಂದು ಸಿಗಲ್ದಾಟ್ರ ಪೆಂಡಲ್ ಬಾಣ ಮಂಡೆಗೆ ನೀನು ಟೋಪನ್ ಅದ ನೋಡು ಮೂಲ್ ಮುಲ್ತು ಬುಡ್ಜನ್ ಬಿಲ್ಕು ಎಂಕೊಂಜ ಒಂದು ಮಲ್ಲ ಟೋಪನ್ ಗಣತಿಗೆ ಅವಲ್ ಬದುಕುಲ್ಲ ಟೋಪನ್ ಗಣತಿಯಾರ ಕೊಂಜ ಗಾಯ ಮಂಡೆ ಸಮ್ಮಜ್ಜೆ ಬೊಕ್ಕ ನಿನ್ನೇನು ಬೊಜ್ಜದ ಅಂತೀನಿ ಇನ್ನು ಬಾಡಡಿಯಾ
ಟೋಪನ್ ಸೀರೆ. ಜಯನಿ ಒಂಜೇ ಒಂಜಿ ಮಾತ ಕೊನಪಿನ ನಿಗ್ಲೆ ಕಾರ್ಲಾಡ್ ಜನ ಒಂಜೇ ಒಂಜಿ ಗಾಯ ಅನ್ಕೊಂಡೆ ಕನ್ಫ್ಯೂಜನ್ ಯಾರು ಮೊಬೈಲ್ ಸೈರನ್ ಮಾಡಂ ಬತ್ತಿ ಒಟ್ಟಿಗೆ ಬಂದು ಕೌಲ ಪೋಲೆಮ್ಮ ತೊಂದರೆ ನೀವು ಭಯ ಮುಟ್ಟ ಕಾಪಾಡ ಮಧ್ಯಾಹ್ನ ನೋಣಸ ಬೊಕ್ಕ ಬಾತ ಕುಲ್ಲರ ಬನ್ಪೇದ ಐದು ಬೊಕ್ಕ ಬೋಯಿ ಅತ್ತ ಯಾನು ಇಡೆ ಬತ್ತಿ ಬೊಕ್ಕ ಕುಲ್ಲಾರ ಬನ್ ಬೇಡ ಬೊಕ್ಕ ಕುಲ್ಲು ಆಡ್ಬ ಕುಲ್ಲು ಅಂತ ಆಡಿಬೋದು ಅವಲೆ ನಿನ್ನ ಪ್ಲೇಸ್ ಆತ ಅವಳು ಅವಳು ಅವಲಾ ಇತ್ತ ಬುಡ್ಚಿ ಬುಡ್ಚಿ ಅಂದವೆ ಕೂಡ ದಾದ ಏನ್ ಇಕ್ಕೇನು ಫನ್ ರೈಜ ಕಂಪ್ಲೇಂಟ್ ನಿನ್ನ ಕಂಪ್ಲೇಂಟ್ ಪನ ತವೇನ ಆಡಕ್ಕೆ ಏನ್ ಮತ ಅಪಗ ಸಮಸ್ಯೆ ಬನ್ನ ಗಿಂಬ ಕಾಲ್ ಬರ್ ಮತ ಬಿದೆ ಪೋಯ ಬಿದೆ ಬಲಿ ಮೂಲ ಕಾಲ್ ಬತ್ತೆ ಉಡ್ಚಿ ಸೈಜೇರಿಗೆ ವಿನಾಯಕನ ಸಮಸ್ಯೆ ಬನ್ಪಾಗ ಅದಿ ಮರಿದಿ ಈ ಸಮಸ್ಯೆ ಗುಡುಮದ ನಿನ್ನ ಸಮಸ್ಯೆ ಅದಕ್ಕೆನ್ನಗ ಬಿದೆ ಕಾಲ್ ಬರ್ರೆ ಪೋಯ ಬಿದೆ ಪೋಯ ಸರ್ ಏಸಿ ಆಫ್ ಗೋರ್ಮೆಂಟೇನೆ ಅಂಚ ದಿಪ್ಪಡ ಅಂಚ ಅಂಚ ಇತ್ತತ್ತಿ ಎಲ್ಲಗಡೆ ಅತಿಜಿನಲ್ಲ ಸೆಕೆಂಡ್ ಏನು ಸಿಕ್ಕಿ ಕ್ಲಿಯರ್ ಓಯ್ ನಡು ಬಾತೆ ಉಡ್ಚಿ ಇರ್ಲ ಕೇರಳ ಇನ್ನು ಮಂಡೆ ಹೊಟ್ಟೆ ಅಲ್ಪ ಬಡ್ಡ ಹೊಟ್ಟೆ ಬಂದಾಗ Makkare, Makkare.